ಹಾಯ್ ಹೆಲೋ ನಮಸ್ತೆ ನಮಸ್ಕಾರ ಸೋಲ್ಮೇಲುಗುಡ್ಲ ರೇಸಿಂಗ್ ಸ್ಟಾರ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ರಮೇಶ್ ಶ್ರೀನಿವಾಸ್. ಎಸ್ ವೀಕ್ಷಕರೇ, ಇವತ್ತು ನಮ್ಮ ಜೊತೆ ಒಬ್ರು ದಿಗ್ಗಜರಿದ್ದಾರೆ. ದಿಗ್ಗಜರ ಹೇಳಿದ್ರೆ ತಪ್ಪಾಗ್ಲಾರದು. ಇವರು 10,000ಕ್ಕಿಂತೂ ಅಧಿಕ ನಾಟಗಳನ್ನು ಮಾಡಿ ತುಳು ರಂಗಭೂಮಿಯಲ್ಲಿ ಛಾಪನ್ನು ಮೂಡಿಸಿರುವಂತಹ ಕಲಾವಿದ, ಚಾಪರ್ಕ ಟೀಮ್ನ ಒಬ್ಬ ಪ್ರತಿಭಾನ್ವಿತ. ಇವರ ಗುರು ದೇವದಾಸ್ ಕಾಪಿಕಾಡ್. ಇವರದೊಂದು ಸಣ್ಣ ಪರಿಚಯ ಇದೆ, ವಿಟಿಯನ್ನು ನೋಡ್ಕೊಂಡು ಬರೋಣ ಬನ್ನಿ. 10,000ಕ್ಕೂ ಅಧಿಕ ನಾಟಕಗಳ ಮಹಾಯಾನ, ಕಾಪಿಕಾಡ್ ಶಿಷ್ಯನ ಬದುಕಿನ ಕಥೆ. ಕಷ್ಟದ ಬದುಕು, ಆದ್ರೆ ಕನಸು ಮಾತ್ರ ದೊಡ್ಡದು. ಹೊಟ್ಟೆಪಾಡಿಗಾಗಿ 12 ವರ್ಷ ಬೇಕರಿಯಲ್ಲಿ ಕೆಲಸ. ವೇದಿಕೆಯ ಮೇಲೆ ನಗಿಸಿದ, ಅಳಿಸಿದ, ಚಪ್ಪಾಳೆಗಿಟ್ಟಿಸಿದ ಹೆಸರು ತಿಮ್ಮಪ್ಪ ಕುಲಾಲ್. 1969ರ ಏಪ್ರಿಲ್ 1ರಂದು ಜನಿಸಿದ ತಿಮ್ಮಪ್ಪ ಕುಲಾಲ್ ಲೀಲಾಮೂಲ್ಯ ಮತ್ತು ರಾಮಮೂಲ್ಯ ದಂಪತಿಯ ಪುತ್ರನಾಗಿ ಜನಿಸಿದ್ರು. ಬಡತನದ ನಡುವೆ ಬೆಳೆದ ಈ ಪ್ರತಿಭೆ ಬಿಸಿ ರೋಡ್ ಅಜ್ಜಿಬೆಟ್ಟು ಸರ್ಕಾರಿ ಶಾಲೆಯಲ್ಲಿ 8ನೇ ತರಗತಿಯವರೆಗೆ ಶಿಕ್ಷಣವನ್ನ ಪಡೆದು ಜೀವನೋಪಾಯಕ್ಕಾಗಿ ಮೊದಲು ಹೋಟೆಲ್ನಲ್ಲಿ ದುಡಿದು ಬಳಿಕ ಬೇಕರಿಯಲ್ಲಿ ಸುಮಾರು 12 ವರ್ಷಗಳ ಕಾಲ ದುಡಿದ್ರು. ಆದ್ರೆ ಅವರ ಮನಸ್ಸಿನಲ್ಲಿ ಹೊತ್ತಿದ್ದ ಕಲೆಯ ಕಿಡಿಯನ್ನ ಯಾರೂ ಆರಿಸಲು ಸಾಧ್ಯವಾಗಿಲ್ಲ. ಒಂದು ದಿನ ರಂಗಭೂಮಿಯೇ ಅವರ ಬದುಕನ್ನ ಬದಲಿಸಿತು. ಮಂಗಳಸೂತ್ರ ನಾಟಕದ ಮೂಲಕ ಆರಂಭವಾದ ಆ ಪಯಣ ಬಳಿಕ ಬಲೆ ಚಾಪರ್ಕ ತಂಡದ ಹೆಮ್ಮೆಯ ಕಲಾವಿದನನ್ನಾಗಿ ರೂಪಿಸಿತು. ಕಲ್ಪನಾ ಸ್ವೀಟ್ಸ್ನ ಉದ್ಯೋಗಿಯಿಂದ ರಂಗಭೂಮಿಯ ದಿಗ್ಗಜನವರೆಗೆ ಗುರು ದೇವದಾಸ್ ಕಾಪಿಕಾಡ್ ಅವರ ಮಾರ್ಗದರ್ಶನದಲ್ಲಿ ಬೆಳೆದ ಈ ಕಲಾವಿದ ಪ್ರತಿಯೊಂದು ಪಾತ್ರಕ್ಕೂ ಜೀವವನ್ನ ತುಂಬಿದ್ರು. ನಾಯಕ, ಖಳನಾಯಕ, ಹಾಸ್ಯ, ಭಾವನಾತ್ಮಕ ಪಾತ್ರ, ಯಾವ ಪಾತ್ರವನ್ನು ಕೊಟ್ಟರೂ ಅದರಲ್ಲಿ ಛಾಪನ್ನ ಮೂಡಿಸಿ ಬದುಕುವಂತಹ ಕಲಾವಿದ. ಪ್ರೇಕ್ಷಕರನ್ನ ನಗಿಸುವುದು ಗೊತ್ತು, ಕಣ್ಣೀರಾಗಿಸುವುದು ಗೊತ್ತು. ಅದಕ್ಕಾಗಿಯೇ ತಿಮ್ಮಪ್ಪ ಕುಲಾಲ್ ಇಂದು ಅಭಿಮಾನಿಗಳ ಮನದಲ್ಲಿ ಶಾಶ್ವತವಾಗಿ ಉಳಿದಿದ್ದಾರೆ. 10,000ಕ್ಕೂ ಹೆಚ್ಚು ನಾಟಕಗಳಲ್ಲಿ ಅಭಿನಯಿಸಿರುವ ಈ ಕಲಾವಿದ ಚೆಲ್ಲಾಪಿಲ್ಲಿ, ಪುರುಷೋತ್ತಮನ ಪ್ರಸಂಗ, ಸಿಂಪಲ್ ಆಗಿ ಒಂದು ಲವ್ ಸ್ಟೋರಿ ಸೇರಿದಂತೆ ಕನ್ನಡ ಸಿನಿಮಾಗಳಲ್ಲೂ ಕೂಡ ಅಲ್ಲದೆ ತೆಲಿಕಿದ ಬೊಳ್ಳಿ, ಚಂಡಿಕೋರಿ, ಬರ್ಸ, ಏರು ಉಲ್ಲೇರು ಸೇರಿದಂತೆ ಹಲವು ತುಳು ಸಿನಿಮಾಗಳಲ್ಲೂ ಕೂಡ ತಮ್ಮ ನಟನೆಯ ಛಾಪನ್ನ ಮೂಡಿಸಿದ್ದಾರೆ. ಇತ್ತೀಚೆಗೆ ಅಚ್ಯುತ ಅವತಾರಂ ಮಲಯಾಳಂ ಚಿತ್ರದಲ್ಲೂ ಕೂಡ ಅಭಿನಯಿಸಿ ತಮ್ಮ ಪ್ರತಿಭೆಯನ್ನ ಮತ್ತೊಮ್ಮೆ ಸಾಬೀತುಪಡಿಸಿದ್ದಾರೆ. ಬೇಕರಿಯ ಉದ್ಯೋಗಿಯಿಂದ ರಂಗಭೂಮಿಯ ದಿಗ್ಗಜನಾಗುವವರೆಗೆ ಸಾವಿರಾರು ಪಾತ್ರಗಳ ಮೂಲಕ ಹೃದಯ ಗೆದ್ದ ಈ ಅದ್ಭುತ ಕಲಾವಿದ ಇವತ್ತು ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ. ನೋಡಿದ್ರಲ್ಲ ವೀಕ್ಷಕರೇ, ವಿಟಿಯಲ್ಲಿ ಯಾರಂತ ನಿಮಗೂ ಗೊತ್ತಿರಬಹುದು. ಹಲವಾರು ನಾಟಕಗಳನ್ನು ಮಾಡಿ ರಂಗಭೂಮಿಯಲ್ಲಿ, ತುಳು ರಂಗಭೂಮಿಯಲ್ಲಿ ಆಗಿರ್ಬೋದು, ಕನ್ನಡ ಸಿನಿಮಾಗಳಲ್ಲಿ ಆಗಿರ್ಬೋದು, ಇದರ ಜೊತೆಗೆ ಮಲಯಾಳಂನಲ್ಲಿ ಕೂಡ ಛಾಪನ್ನು ಮೂಡಿಸಿರುವಂತಹ ಪ್ರತಿಭಾನ್ವಿತ ಇವರು ಇವತ್ತು ನಮ್ಮ ಕಾರ್ಯಕ್ರಮದಲ್ಲಿ ತಿಮ್ಮಪ್ಪ ಕುಲಾಲ್ ಬಿಸಿ ರೋಡ್ ನಮ್ಮ ಜೊತೆ ಇದ್ದಾರೆ. ಬನ್ನಿ ಅವರನ್ನ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಸರ್ ನಮಸ್ತೆ. ಏನ್ ಚಲ್ಲರ್ ಸರ್? ಈ ರೀತಿ ಕನ್ನಡ ಭಾತೆ ನಂಗೆ ಅಂತ ಪೋಡಿಗೆ ನಾನು ಕನ್ನಡ ಆಲೋಚನೆ ಎಂಚು ಭಾತೆ ನೀನು ಪಾತೆ ರಾಪುಂಡು ಪಾತಿರ್ నేను చందు ఆలోచన మంత ఒనుకులో ఉంది నేను తూక ಯಾನ ಆರಾಮ ದೇವರ ದಯಟು ಗುರು ಹಿರಿಯರ ಆಶೀರ್ವಾದೋಡು ಆರಾಮಲ್ಲೇ ಎಂಚ ನಡತೊಂದುಂಡು ಜೀವನ ತೊಂದರೆ ಪೊರ್ಲೋಡು ನಡತೊಂದುಂಡು ಆ ದೇವರ ದಯಟು ಇತ್ತೊಂಚೂರು ಮರಿಯಲ್ಲ ಇಟ್ಟು ಅಂತ ರೆಸ್ಟ್ ಇಲ್ಲಡೆ. ಸೊ ಯಾನ್ ಫಸ್ಟೇ ಪನ್ನಕನೆ ಯಾನ್ ಇರ್ನ ಪಂಡ ದಿಗ್ಗಜ ಪಂಡದೊಂದು ತುಳು ರಂಗಭೂಮಿಯ ದಿಗ್ಗಜರೇ ಯಾನ್ ಪಂಡೆ. ಸೊ ಪಂಡ ಈರೊಂಜಿ ಮುಲ್ಪ ಕುಲ್ದರ್ ಪಂಡ ಇರು ಮಸ್ತ್ ಒಂಜಿ 10,000 ಜಾಸ್ತಿ ನಾಟಕಡು ಒಂಜಿ ಚಾಪನ್ನು ಮೂಡಿಸೇರು ಪಂಡ ನಾವು ಎಂಕ್ಲೆಗ್ಲ ಒಂಜಿ ಹೆಮ್ಮೆನೆ. ಸೊ ಫಸ್ಟ್ ಆಫ್ ಆಲ್ ದಾದ ಪಂಡ ಇರ್ನ ಎಲ್ಯಪ್ಪುನಗ ಜರ್ನಿ ನಮ್ಮ ಸ್ಟಾರ್ಟ್ ಮನ್ಪಿಗೆ ಎಲ್ಯಪ್ಪುನದ ಜರ್ನಿ ಎಂಚೆ ಇತ್ತೇನು ಪಂಡಿದ್ದು ಈರು ಒಲ್ಪ ಪುಟ್ಟಿಯರು ದಾದ ಕತೆ ಪಂಡಿದ್ದು ದಿಗ್ಗಜೇ ಪಂಡದು ಬರ್ಚಿ ದಿಗ್ಗಜನಕಲು ಏನಾರ್ದು ಮಲಮಲ್ಲಕಲು ಉಳ್ಳೇರು ಅವು ಅಕ್ಲಿಗೆ ಸಂದು ಯಾನು ಎಲ್ಲಿ ಕಲಾವಿದೆ ಎಲ್ಲಿ ಇರ್ತದೆ ಅಂತ ಯಾನು ಪುಟ್ಟಿದಿನ ಊರು ಕಲಡ್ಕ ಪಂಡ ನಿಟಿಲೇಶ್ವರ ದೇವಸ್ಥಾನ ಗೊತ್ತಿರ್ಬೋದು ಅಲ್ಪ ನಿಟಿಲಾಕ್ಷ ದೇವಸ್ಥಾನದ ಕೈತಲ್ಲಿ ನೆಟ್ಲ ಅಲ್ಪ ಏನು ಅಜ್ಜಿ ಇಲ್ಲಿ ಇತ್ತಂದ್ರೆ ಅಲ್ಪ ಏನು ಬಿಟ್ಟಿದ್ದೀನಿ 5 ವರ್ಷ ಮುಟ್ಟ ಅಲ್ಪ ಇತ್ತ ಇದಕ್ಕೆ ಶಾಲೆಗೆ ಬತ್ತು ಪಾಡ್ನಿ ಬಿಸಿ ರೋಡು ಎಂಕಲ್ ಊರು ಅಲ್ಪನೆ ಸಟ್ಲಾಯಿರ ಅಪ್ಪ ಅಮ್ಮ ಅಪ್ಪಾಗ ಅವಳು
ನಾನು ಶಾಲೆಗೆ ಬಾಡಿನಿ BC ರೋಡ್ ಅಜ್ಜಿಬೆಟ್ಟು ಶಾಲೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ 7ನೇ ಕ್ಲಾಸ್ ಕಲ್ತದೆ 7ನೇ ಕ್ಲಾಸ್ 7ನೇ 7ನೇ ಅವ ಎಂಜಿನ ಸರ್ 7ನೇ 7ನೇ ಪಾಸ್ ಆದ ಎನ್ಮನೆಗೆ ಪೋಯ ಎನ್ಮನೆ ಫುಲ್ ಅನ್ಪೇರ ಜಾರ್ದೋಡು ಬಿಡಿ ದಾಗಿ ಸರ್ ಏನು ಮನೆ ಫುಲ್ ಮಂತರ ಆಯ್ತು ಒಂಚೂರು ಅಪಘಾತ ಪರಿಸ್ಥಿತಿ ಅಂಚೆತ್ತಂದು ಒಂಜಿನೆ ಒಂಚೂರು ಎತ್ತಿ ಬಡಪತ್ತದ ಜೀವನ ಇಲ್ಲಲು ಅಪ್ಪ ಬೆಂದದವಡು ಅಮ್ಮ ಬೀಡಿಗಡದವಡು ಒಂದು 6 ಜನ ಜೋಕುಲಿ ಅಂಕಲು ಸಾಕೊಡತ್ತೆ ಅಂಚೆ ಮಲ್ಲ ಮಗೆ ಯಾನೆ ಅಂಚೆ ಅದೊಂಚೂರು ಜವಾಬ್ದಾರಿ ಓಕೆ ಈಗ ಕಲ್ಪುಗ ಅಂದು ಪಂಡದ ಆಸೆ ಇಜ್ಜಂಡೆ ಮಸ್ತ್ ಆಸೆ ಇತ್ತು ಮಸ್ತ್ ಒಂಜಿ ಕಲ್ಪಡು ಒಂಜಿ ದಾದನ ಒಂಜಿ ಆಫೀಸರ್ ಅವಡು ಒಂಜಿ ಭಾರಿ ಆಸೆ ಇತ್ತು ಆ್ಯಕ್ಚುಲಿ ಇಂಕ್ ಮನಸ್ಸಿನ ಆಸೆ ಇತ್ತನಿ SI ಅವಡು ಒಂದೇ SI ಅವಡು ಒಂದು ಭಾರಿ ಆಸೆ ಇತ್ತು ಅಂಚ ನಿಜ ಜೀವನಡು SI ಆಯ್ಜಿಂದಲ್ಲ ಸಿನಿಮಾಡು ನಾಟಕಡು SI ಆಯ ಸುಮಾರು ಸರ್ತಿ ಆತೆ ಅಂಚ ಅದ ಮನಸ್ಸು ತೋಲೈತಿನ ಆಸೆ ಒಂಜಿ ಪರಿಹಾರ ಆಗ್ತದೆ ನಿಜ ಜೀವನಕ್ಕೆ ಬರ್ತಿಜಿಂದ ಅಂದಲ್ಲ ಅಂಚ ಫಸ್ಟ್ ಆಫ್ ಆಲ್ ನಾನು ದಿಗ್ಗಜೆ ಪಂಡೆ ಇರೇದು ಮಲ್ಲ ದಿಗ್ಗಜೆ ಬಟ್ ಎಂಕ್ಲೆಗೆ ಈರೆ ಒಂಜಿ ಮಲ್ಲ ದಿಗ್ಗಜೆ ದಯ ಪಂಡ ಮಲ್ಲ ಮಲ್ಲ ಈರ್ ತೂತಿಲ್ಲಕಡೆ ಇರೇದು ಮಲ್ಲ ದಿಗ್ಗಜೆ ಇಲ್ಲೇರು ಎಂಕಲ ತೂತಿನ ಪ್ರಕಾರ ಬಟ್ ಈರೊಂಜಿ ಮುಲ್ಪ ಕುಲ್ದೇರು ಪನ್ನಡೆ ಎಂಕ್ಲೆಗೆ ಒಂಜಿ ಅವು ಹೆಮ್ಮೆ ಸೊ ದ್ಯಾಟ್ಸ್ ವೈ ರೀಸನ್ ಎಂಕ್ಲ ಅವು ನಿಕ್ಕಲು ಎನ್ನ ಮಿತ್ತಿಪ್ಪುನ ಗೌರವ ಹೋಗ್ರು ನಿಕ್ಕಲು ಎಂಕ್ಲೆಗ್ ಎಂಕ್ ಎನ್ನ ಮಿತ್ತಿತ್ತು ಒಂಜಿ ಯಾನೊಂಜಿ ಕಲಾವಿದೆ ಬನ್ನ ಮಿತ್ತು ಮೋಕೆಡೆ ಕೊಂಚ ಗೌರವ ಕೊರೊಂದುಲ್ಲ ದಿಗ್ಗಜ ಎಂದು ಉಪ್ಪಾಡು ದಾದಾಪ ಎನ್ಮನೆ ಕ್ಲಾಸ್ ಇರು ಅರ್ಧಡ್ ಸ್ಟಾಪ್ ಮಲ್ತಾರ ಪಂಡ 7ರ ಕಾಲಿ ಕಲ್ತಿನಿಗೆ ಸೊ ಎನ್ಮನೆ ಕ್ಲಾಸ್ ಇದ್ದು ದಾದ ಮಲ್ತಾರ ಪಂಡದು ಬೊಕ್ಕ BC ರೋಡ್ ಒಂಜಿ ಹೋಟೆಲ್ ಬೇಲೆಗೆ ಸೇರಿ 2 ತಿಂಗಳು ಬೇಲೆ ಅಂತ ಹೋಟೆಲ್ 2 ತಿಂಗಳಿಗೂ 30 ರೂಪಾಯಿ ಸಂಬಳ ದಿನಕ್ಕೆ 1 ರೂಪಾಯಿ 30 ದಿನಕ್ಕೂ 30 ರೂಪಾಯಿ ಸಂಬಳ ಅಲ್ತು 2 ತಿಂಗಳು ಬೆಂದದಾಯಿ ಬೊಕ್ಕ ಎಂಕ ದಾದನ ಹೋಟೆಲ್ದ ಬೇಲೆ ನನಗೊಂಚೂರು ಪಂಡ ಎಲ್ಲಿ ಬೆನ್ಪುನೆಟ್ ನಾಚಿಗೆಜ್ಜಿ ಅಣ್ಣ ನಮ್ಮ ಊರುಡೆ ನನಗೊಂಚೂರು ಅರ್ನಮಗೆ ಅರ್ನಮಗೆ ಹೊಣ್ಣಗೊಂಚೂರು ಮನಸ್ಸಿಗೆ ಬೇಜಾರ ಒಂದು ಲೈಕ್ BC ರೋಡ್ ಪಣಂದ ಸೀದಾ ಕುಡ್ಲ ಪಾರ್ವತಿ ಪಣಂದ ಕುಡ್ಲ ಪಾರ್ವತದ ಕುಡ್ಲದ ಮಾರ್ಕೆಟ್ ರೋಡ್ ಕಲ್ಪನಾ ಸ್ವೀಟ್ಸ್ ನೋಡ್ರಿ ಐಟ್ ಬೇಲೆಗೆ ಸೇರಿ 11 ವರ್ಷ ಅವ್ರು ಬೆಂದೆ 12 ವರ್ಷ ಬೆಂದೆ ಇರ್ಪಂಡರ ಹೋಟೆಲ್ಡ್ ಒಂಜಿ ದಿನಕ್ಕೆ 1 ರೂಪಾಯಿ ಪಂಡದೆ ಸೊ ಇಲ್ಲಡ್ ತೂನಾಗ ಮಸ್ತ್ ಕಷ್ಟ ಸೊ ಆ ಕಾಸು ನೆಂಚಿ ಇಲ್ಲ ಕೊರೋಂತಾರೆ ಆ 30 ರೂಪಾಯಿ ಇಲ್ಲಡೆಗೆ ದಯಪಂಡ ನಾನು ಹೋಟೆಲ್ ಬೇಲೆ ಅನ್ಬಂದಲ್ಲಿ ಉನಿಯರು ತಿನಿಯರು ಜಪ್ಪೆರದಾಲ್ ತೊಂದರೆ ಬೊಕ್ಕ ಡ್ರೆಸ್ ತುಂಬದನೆ ಪರತ್ತು ಉಂಡತ್ತೆ ಶಾಲೆಗೆ ಹೋಗ್ತಾನೆ ಚಡ್ಡಿ ಅವು ಇರ್ತದೆ ಅವು 2 ತಿಂಗಳು ಬೊಕ್ಕ ಕುಡ್ಲಾಗ ಬರ್ತೀವಕ್ಕ ಬೇತೆ ಕಲ್ಪನಾ ಸ್ವೀಟ್ಸ್ ಬಂದೈತೆ ಸ್ವಲ್ಪ 12 ವರ್ಷ ಉಂಟು ಅವಲಿದ್ದೆ ಬೇಲೆಗೆ ಕಲ್ಪನಾ ಸ್ವೀಟ್ಸ್ ಈರಲ್ಪ ಸ್ವೀಟ್ಸ್ ಮಲ್ತೊಂದಿತ್ತಿ ನಾನೇ ಪಂದೆ ಫಸ್ಟ್ ಏನು ಬತ್ತು ಸೇರಿದ್ರೆ ಕಲ್ಪನಾ ಸ್ವೀಟ್ಸ್ ಅಂಗಡಿಗೆ ಸೇಲ್ಸ್ ಮ್ಯಾನ್ ಅದು ಸೇರಿದ್ರೆ ಇಲ್ಲಿ ಹುಡುಗಿ ಪುನಾಗ ಅಪ್ಪ ಎಲ್ಲಿ ಅಂಗಡಿ ಇತ್ತದು ಐದು ಬೊಕ್ಕ ಯಾನು ಸ್ವೀಟ್ಸ್ ಮನ್ಪೆರೆ ಕಲ್ತೆ ಯಾನು ಅವಳು ಬೇಲೆ ಅಂಗಡಿ ಬೇಲೆ ಮಂತೊಂತಲೆ కానీ ಸ್ವೀಟ್ಸ್ ಮನ್ಪೆರೆ ಕಲ್ತೆ ಐದು ಬೊಕ್ಕ ಸ್ವೀಟ್ಸ್ ಮಂತೊಂತೆ ಅವಲಿ ಫ್ಯಾಕ್ಟ್ರಿ ದಾದಾಪುರ ಸ್ವೀಟ್ಸ್ ಮಂತೊಂದಿತ್ತಾರೆ ಎನ್ನ ಫಸ್ಟ್ ಎಂದ ಮನ್ಪೊಂತೀನಿ ಮಾಲ್ಪುರಿ ಗೊತ್ತು ಮಾಲ್ಪುರಿ ಮಂತೊಂತೆ ಹಲ್ವಾ ಮಂತೊಂತೆ ಅಂಚೆ ಲಾಡು ಸಾಟ ಅಂಚಿನ ಪೂರ ಮಂತೊಂತೆ ಬೊಕ್ಕ ಖಾರ ಐಟಮ್ ಮಂತೊಂದು ಸೇಮೆ ಖಾರಗಡ್ಡೆ ಅಂಚಿನ ಪೂರ ಮಂತೊಂದಿತ್ತೆ ಇತ್ತೆ ಮನ್ಪುಲಿ ಬಣ್ಣ ಒಂದು ಹೊಡ್ದು ಪಂಡ ಇತ್ತೆ ಸ್ವೀಟ್ಸ್ ಪೂರ ಮಲ್ತೊಂತಾರೆ ಎಂಚ ಕಲ್ತಾರ ಅವಲೇ ಕಲ್ತೀನಿ ಅವಳು ಬಂದ ನಮ್ಮ ಜವನಿಯರೊಟ್ಟಿಗೆ ಸೇರಿದು ಕಲ್ತದ್ದು ಅಪ್ಪ ಏನೊಂಜಿ ಅಲ್ಪ ಸ್ವೀಟ್ಸ್ ಒಂಜಿ ಮೇಯ್ನ್ ಶೇಖರಣೆ ಇತ್ತೇರು ಪಾಪ ತೀರ್ಬೋತಿರ್ತಾರೆ ಆರು ಎಂಕೆ ಪೂರ ಕಲ್ಪ ಅಂತೀರು ಬಾರಿ ಎಡ್ಡೆ ಜನ ನಮ್ಮ ಬೊಂಡಾಲದಾರು ಕಲರ್ಕ ಬೊಂಡಾಲದಾರು ಅದಲ್ಪ ಇತ್ತೇರು ಆರಿಗಿತ್ತೆ ಅವಳು ನಮ್ಮ ಮಡಂತಿಯರ್ದು ಅಲ್ಪ 6ನೇ ಒಂಜಿ ಅಂಗಡಿ ಮಂತೇರು ಪೂಜಾ ಸ್ವೀಟ್ಸ್ ಮಾಡೋದು ಐದು ಒಕ್ಕ ಅಲ್ಪ ಅಂಗಡಿ ಕೊಂಚ ಸಮಯ ತೀರ್ಬೋಯ್ರು ಪಾಪ ಪಂಡ ಎನ್ಮೂನೆ ಕ್ಲಾಸ್ ಒಂಜಿ ಏಜ್ ಒಂಜಿ 13 or ಪಂಡ 13 ಜನ 14 ವರ್ಷ ಆದಿಪ್ಪು ಸೊ ಅಪ್ಪಗಿರ್ನ ಮೈಂಡ್ ಸೆಟ್ ಎಂಚ ಇತ್ತೇನು ಪಂಡ ಇತ ಯಾನೊಂಜಿ ಬೇಲೆಗೆ ಪೋಂದಿಲ್ಲ ಇಲ್ಲದಕ್ಲೆಗೆ ಯಾನು ಫಸ್ಟ್ ಮಗೆ ಸೊ ಅಪ್ಪಗಿರ್ನ ಒಂಜಿ ಮೈಂಡ್ ಸೆಟ್ ಎಂಚ ಇತ್ತೇನೆ ಅವು ಮೈಂಡ್ ಸೆಟ್ ಅವು ಜವಾಬ್ದಾರಿ ಎನ್ನ ಬೆರಿ ಬೇರ್ತ 2 ಪೊಣಿ ಜೋಕುಲು 5 ಬೊಕ್ಕದ ಒಂಜಿ ಮಗೆ 5 ಬೊಕ್ಕ ಪಿರೊಂಜಿ ಪೊಣ್ಣು 5 ಬೊಕ್ಕ ಪಿರೊಂಜಿ ಮಗೆ 5 ಜನ ಎನ್ನ ತಿವಿರಾಡುಲ್ಲೇರು 2 ಮಿಗ್ದೆಲ್ಲ ಮದ್ಮೆ ಅನ್ಬೋಡು ಅಂಚೆ ಪೂರ ಜವಾಬ್ದಾರಿ ಇತ್ತಂದು ಅಂಚೆ ಅದು ಪೂರ ಕಾಸು ದೆತ್ತಿಯೋ ಅಂತೆ 2 ಮಿಗ್ದೆಲ್ಲೇ ಮದ್ಮೇಲವಂತೆ ಆನೆ ಅಂಚೆ ಪಂಡ ಎನ್ನ ಖರ್ಚಿರಿ ಮಲ್ತಾರೆ ಅಂದು ಎನ್ನ ಖರ್ಚಿರಿ ಅಪ್ಪ ಓಡ್ದಾಗ ಕಣೆ ಬೇಲೆ ಬಂತುನಿ ದುಂಬುದಕ್ಕಲ್ನ ಕತೆ ಗೊತ್ತುಂಡತ್ತೆ ಮೈ ಕೈ ಬೇನೆಗೆ ಒಂಚೂರು ಅಮೃತ ಪಾನ ಬೋಡೋದು ಅಂಚೆ ಇತ್ತಂದು ಪರಿಸ್ಥಿತಿ ಅಂಚೆ ಅದು ಜವಾಬ್ದಾರಿ ಪೂರ ಎಂಕಿತ್ತನೇ ಹಿಡ್ದವರ ఒక ఇల్లుల కట్టాయి యానే కట్టాయి ఇల్లు BC రోడ్డు ఓడుದ ఇల్లు ಒಂದು ಮಣ್ಣದ ಗೋಡೆ ಯಾನು
ಅಪ್ಪ ಬೊಕ್ಕ ಏನೊಂದು ಎಲ್ಲಿಯ ನಡುವಂದಿ ಮೆಗ್ದಿ ಇರ್ತಿಲ್ಲ ಎಂಕಲು 3 ಜನ ಮಾತೆಲ್ಲ ಸೇರಿದೇರು ಅಂಡ್ ಎಂಕಲು 3 ಜನ ಮಸ್ತ್ ಬಂಗ ಆಯ್ತು ಈಗ ಇಲ್ಲಿ ಕಟ್ಟೋಡು ಅಂಡ ಪಂಡ ಇತ್ತೆ ಎಲ್ಲಿ ಉಪ್ಪುನಾಗದ ನಮ್ಮ ತೂಂಡ ಮಸ್ತ್ ಕಷ್ಟ ನಮ್ಮ ಮಿತ್ತು ಬತ್ತಿಪ್ಪ ಪಂಡ ಬಡತನದ ಮಧ್ಯೆ ಸೊ ಅಲ್ಪ ಇರೆಗೊಂಜಿ ಮರಪೆರೆ ಆವಂದಿನ ಒಂಜಿ ಉವಾಂಡಲ ಒಂಜಿ ಸನ್ನಿವೇಶ ಉಂಡ ಪಂಡ ಇಂಕ್ ಮರಪೆರೆ ನಾಪ್ ಜಿತ್ತಿಲೆ ಇಂಕ ಮರಪೆರೆ ನಾಪುಜಿ ಪಂಡ ಅಂಚಿನ ಸನ್ನಿವೇಶ ದಾಲ ಬೈಜ್ಜಿ ಅಂಚಿನ ದಾಲ ದಾವಣ ನಮ್ಮ ಇಲ್ಲಿ ಫಸ್ಟ್ ಇಲ್ಲಿ ಇತ್ತನಿ ಸೋಗೆದ ಇಲ್ಲಿ ಸೋಗೆ ಗೊತ್ತುಂಡೇರಿ ಕಂಗದ ಮಾಡಲ್ ಉಂಡ ಅದಕ್ಕೆ ಸೋಗೆ ಪೇರು ಆ ಸೋಗೆ ಬಾರ್ದನ ತಟ್ಟಿದ ಇಲ್ಲಿ ಇತ್ತನಿ ಈ ಅಪ್ಪ ಶಿವರಾತ್ರಿ ಪುರ ಬಾರಿ ಜೋರು ಕಲದಕ್ಕುನ ಎಂಕಲ್ನ ಇಲ್ಲಡು ಮನ್ನದ ಬಿಸಲೆ ಮನ್ನದ ಕರ ದಯಬಂಡ ಎಂಕ್ಲು ಕುಲಾಲ್ ಎಂಚದು ಮನ್ನದ ಭಾಜನ ಹೆಚ್ಚು ಯೂಸ್ ಮಂತು ಅಂತ ಅಂಚಂದ ಎಂಕ್ಲೆ ಮನ್ನದಂದು ಎನ್ನ ಅಜ್ಜಿಲ್ಲ ಕರ ಮನ್ಪುನ ಮಿಷಿನ್ಲ ಅಂದಿರ ಇತ್ತಂಡು ಇಂಚಿನ ಗೋರಿ ಇಂಚಿನ ಲಗೋರಿ ಇಂಚ ಮನ್ಪಿರಾಯ್ತು ಅವು ಇತ್ತುಂಡು ಅಂಚೆ ಅದು ಶಿವರಾತ್ರಿ ದಪ್ಪ ಒಂದು ಸರ್ತಿ ಎಂಗಲ ಮಾರ್ಗ ಬಟ್ಟಿಲ್ಲ ಮಾರ್ಗಡು ಉಪ್ಪುನಾಗ್ಲು ಒಯ್ತು ಕಾಲ್ದಾಗರಿ ಬಿಸಲೆ ರಡ್ಡು ಭಾಗ ಕಜಿಪಿಲ್ಲ ಉಪ್ಪು ಆಡೋದಂತ ನೆನಪು ಅಪ್ಪುರ ನೆನಪು ಉಂಡು ಅప్పుడు ಮರಪರ ಜೊತೆ ಇಲ್ಲಿ ಅಪ್ಪನಾಗದ ಘಟನೆಯಲ್ಲಿ ಕೂಡ ಅಂಚೆ ಇತ್ತೆದ ಪ್ರಸ್ತುತವಾದಿ ರೋಲ್ ಪೋಪಿನ ಪಂಡ ಬೀಸಿ ರೋಡ್ ಉರ್ದಿ ಶಿಫ್ಟ್ ಆಯಾರತೆ ಯಾನಿತ್ತೆ ನಮ್ಮ ದೇರೆ ಬೈಲ್ ಕೊಂಚಾಡಿ ನಾಗಕನ್ನಿಕ ದೇವಸ್ಥಾನದ ಕೈತಲುಲ್ಲ ಓಕೆ ಇಲ್ಲಡು ಏರ್ಪುರ ಇಪ್ಪುನಿ ಇತ್ತೆ ಇಲ್ಲ ಇತ್ತೆದಿಲ್ಲ ಯಾನು ಬೊಕ್ಕ ಬೊಡಿದಿ ಮೂಜಿ ಜೋಕುಲು ರಡ್ಡು ಪೊಣ್ಣು ಜಾನು ಮಲ್ಲ ಮಗಲೇ ಮದ್ಮೆ ಆತಂದ್ರೆ ಮರ್ಮಯಲ್ಲಿ ಇಲ್ಲಿ ಪುಲ್ಲಿಲ್ಲ ಅಲ್ಲ ಪೂರ್ವಾಂಶಿ ಇಂದು ಬುಧರ ಅಲ್ಲ ಇತ್ತೆಲ್ಲ ಬಣ್ಣ ಗೊಬ್ಬುದು ಬರ್ತನೆ ಅಲ್ಲ ಒಂಜಿ ಅಜ್ಜಡ ಬಾರಿ ಮೋಕೆದ ಪುಲ್ಯ ಸೊ ಇಲ್ಲಡಿ ಅಲ್ಲಿಗೆ ಮಾತ್ರ ಏನು ಅಜ್ಜಿ ಓಕೆ ಬಟ್ ಇಲ್ಲಡಿ ಇತ್ತು ಜನ ಇಪ್ಪು ನಿನ್ ಪಂಡರು ಸೊ ಕಲ್ಪನಾ ಸ್ವೀಟ್ಸ್ 11 ವರ್ಷ ಇರೋ ಬೆಂತಾರೆ 12 ವರ್ಷದ ಆತ ಬೆಂತಾರೆ ಪಂಡರು ಸೊ ಕಲ್ಪನಾ ಸ್ವೀಟ್ಸ್ ಬಗ್ಗೆ ಮಸ್ತ್ ಮೆಮೊರಿ ಇಪ್ಪು ಸೊ ಐತ ಬಗ್ಗೆ ಪಂಡೋಡ್ ಪಂಡದಾದ ಪನ್ಪರ್ಸ್ ಐನು ಮರಪೆರೆ ಜ್ಯಾನ್ ಇನಿ ಫ್ರೀ ಆಂಡಲ ಅಡೆಬೋದೇ ಕುಲ್ಲು ಬಯ್ಯಾನಾಗಬಹುದು ನೀ ನಾನು 3 ಗಂಟೆ ಪೋಯಂದ ಬೈಡು ಆಜಿ 7 ಗಂಟೆ ಅವ್ಲು ಉಲೈ ಅಂಗಡಿದೊಲೈ ಕುಲ್ಲು ದುಂಬುದ ಅಲ್ತೋ ಸ್ಪೆಷಲ್ ದಾದ ಬಂದಾಗ ಅವ್ಲು ಎಷ್ಟೋ ಜನ ಬೇಲೆ ಮಂತೀರಿ ಎಷ್ಟೋ ಜನ ಬೇಲೆ ಬಿಡ್ದು ಪೋತೀರು ಆಂಡ ಯಾನು ಇತ್ತವಳು ಬುಡ್ದು ಸಾಧಾರಣ 34 ವರ್ಷ ಆಂಡು ಯಾನು ಆ ಬೇಲೆ ಬುಡ್ದು ಆಂಡ ಎಂಕ್ ಇನಿಕ್ಕಿಲ ಇತ್ತೆಗಿಲ ಕಲ್ಪನಾ ಸ್ವೀಟ್ಸ್ದ ಉಲೈ ಪೋಪುನ ಅಂಗಡಿದೊಲೈ ಪೋಪುನ ರೈಟ್ಸ್ ಉಂಡು ದಾಲ ಬೋರ್ಡನ್ನು ತಿನ್ಪುನ ರೈಟ್ಸ್ ಉಂಡು ಅಕ್ಕಲ್ನ ಇಲ್ಲಡೆ ಬೋಂಡಲ್ಲ ಅಕ್ಕಲ್ನ ಇಲ್ಲದೊಲೈ ಪೋಪುನ ರೈಟ್ಸ್ ಉಂಡು ಒಂದು ಎಂಕ್ ಕೊರಿಯಾಗೇ ಉಪ್ಪುನಿ ಕಲ್ಪನಾ ಸ್ವೀಟ್ಸ್ ಬೇತೆ ಏರೆಗಿಲ ದುಂಬು ಬೇಲೆ ವಂದನಾಗಲೇ ಇಚ್ಚಿ ಅವು ವಿಶೇಷ ಆ ಪ್ರೀತಿ ಮೋಕೆ ನೋಡ್ತೊಂದು ವೈದ್ಯಾನು ಪಂಡ ಕಲ್ಪನಾ ಸ್ವೀಟ್ಸ್ ಇಡೆ ಪಂಡ ಇರೆಲ್ಲೇರ್ ದಿಂಚ ಇರೆಗ್ ಒಂಜಿ ಎಸ್ಐ ಆವಡ್ ಪಂಡ ಮಸ್ತ್ ಆಸೆ ಇತ್ತನೆ ಎಂಕೊಂಜಿ ಕನಸಿತ್ತನೆ ಪಂಡರ್ ಸೊ ಐನ್ ಬುಕ್ಕ ಇರೆಗ್ ರಂಗಭೂಮಿ ಎಸ್ಐನ ಪಾಟೆ ಮಸ್ತ್ ತಿಕ್ಕಡ್ ಬುಲಿ ಪದರ್ ತೆಲಿ ಪದರ್ ಬೊಡಿ ಪದರ್ ಮಾತಲ ಮಲ್ತಿದ್ದಾರೆ ಸೊ ಈ ಕಲ್ಪನಾ ಸ್ವೀಟ್ಸ್ ಆಯ್ತು ಬುಕ್ ಇರೆಗ್ ಒಂಜಿ ರಂಗಭೂಮಿಗ್ ಎಂಟ್ರಿ ಕೊರ್ರೆ ಎಂಚ ಮನಸ್ಸು ಬತ್ತಿ ಈಗ ಶಾಲೆಗೆ ಪೋನಗನೆ ಎಂಕಿ ಈ ರಂಗಭೂಮಿದ ಬಗ್ಗೆ ಬಾರಿ ಆಸಕ್ತಿ ಇತ್ತಂದು ಎಂಕಲ್ನ ಬಿಸಿ ರೋಡು ವಿನಾಯಕ ನಾಟಕ ಸಭಾ ಅನ್ನು ಒಂಜಿ ಇತ್ತಂದು ವಿನಾಯಕ ನಾಟಕ ಸಭಾ ಅಂದು ಐಟ್ ಅಕ್ಕಲ್ನ ನಾಟಕ ಆನಾಗ ಯಾನು ಎದುರುಕೊಳ್ಳೋದು ನಾಟಕ ತೂವೊಂದಿತ್ತೆ ಓಕೆ ಶಾಲೆ ಪೋನಗಲ ಶಾಲೆ ಇಡ್ಲ ಈ ಛದ್ಮವೇಶ ಸ್ಪರ್ಧೆ ಓಕೆ ಸಂಘ ಸಂಸ್ಥೆ ಹಿಡ್ಬೋದು ಛದ್ಮವೇಶ ಸ್ಪರ್ಧೆ ಆಶುಭಾಷಣ ಸ್ಪರ್ಧೆ ಬರೋ ಮಂತೊಂತೆ ಪ್ರೈಸ್ ಹಾಕೊಂತೆ ದೇವರ ಹೇಳ್ತು ಅವ ಕೊಂಚ ಐದು ಬೊಕ್ಕ ಕಲ್ಪನಾ ಸ್ವೀಟ್ಸ್ ಏನು ಬೇರೆ ಮಂತೊಂದು ಇಪ್ಪನಾಗಲ್ಲ ಬಲೆ ಚಾಪರ್ಕ ಗಂಟೆ ತಾಂಡ್ರೆ ಈರ್ದೂರ ಮೂಜಿ ನಾಟಕ ಏನು ಟೌನ್ ಹಾಲಡು ಬಾಲ್ಕನಿಗೆ ಅಪ್ಪ ₹5 ಟಿಕೆಟ್ ₹5 ಟಿಕೆಟ್ ತೆತ್ತದು ಬಾಲ್ಕಂಡು ಕೊಲ್ದು ತೂತೆ ಆ ನಾಟಕನು ఆయన అప్పుడు తూనగా ఎన్నిజి ఈ నాట కూడా ఆయన మనిపోయాను ఇత్తవే బలే చాపర్క గంటే తన ఇరుదుర పూరట్ల మంతే ಸರ್ ಒಂಜಿ ಕಾಲ್ ಉಂಟು ಸರ್ ಒಂಜಿ ಎಸ್ ಹಲೋ ಹಲೋ ನಮಸ್ತೆ ನಮಸ್ತೆ ಮೇಡಮ್ ಎಲ್ಲಿಂದ ಮಾತಾಡುದು ಸರ್ ಸ್ವಲ್ಪ ಪಾತೇರು ಒಂದು ಬಜೋಗಲಿ ಹಿಡಿದು ಸರ್ ಮೇಡಮ್ ಪುದರ್ ದಾದೆ ಪುದರ್ ತಿಮ್ಮೋತ್ಸವ ಬಜೋಗಲಿ ಬಂದು ಗೊತ್ತಾವರಿಗೆ ಎಸ್ ಆರ್ ಪಾತಿರ್ವೇರಿಡ ಎಸ್ ಓಕೆ ಅಣ್ಣ ಮಾಸ್ಟರ್ ನಮಸ್ತೆ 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 ಅಮ್ಮ ಎಂಚಲ್ಲರು ಆರಾಮ ಮಾಸ್ಟರ್ ಏನೇಂಚಲ್ಲರು ಪುರ ಇರ್ನ ಆಶೀರ್ವಾದ ಇಜ್ಜಪ್ಪ ದೇವರನ ಆಶೀರ್ವಾದ ಎಂಚ ಒಂದು ನಾಟಕದ ಓ ದಾನೆ ನಾಟಕದ ಪ್ರಾಕ್ಟೀಸ್ ಪೂರ ಆವೊಂದುಂಡ ಅವನು ಮಾಸ್ಟರ್ ನಾಟಕದ ಪ್ರಾಕ್ಟೀಸ್ ಇರೋ ಮಾತ್ರ ಆಶೀರ್ವಾದ ಪೀರ ಕಾಮಿಡಿ ಶೋ ಜಪಡದಾರು ಅನ್ನದು ಕಾಮಿಡಿ ಜಪಡದ ಇರ್ನ ಪೂರ ತೂದು ವಿಡಿಯೋಸ್ ಪೂರ ತೂದು ಎರಡು ಕಲ್ಪಕ್ಕೆ ಮಸ್ತ್ ಕಲ್ದೆ ಇಂಕ್ ನಂಚಿಗೆ ಕಾಲ್ ಮಾಡ್ತೀನಿ ಮಾಸ್ಟರ್ ಖಂಡಿತ ಎಡ್ಡೆ ಕಾಲ್ ಮಾಡ್ತಾನೆ ಎಡ್ಡೆ
ಮಾತೇರನ್ನ ಕೇಂದ್ರ ಬನ್ಲೆ ಮಾತಾ ಕಲಾವಿದರನ್ನ ಕೇಂದ್ರ ಬನ್ಲೆ ಖಂಡಿತ ಹೊಸ ನಾಟಕ ಏಪನ್ ಬನ್ಲೆ ಬರೋಡು ಮಾಸ್ಟ್ರೆ ಹೊಸ ನಾಟಕ ಏಪ ಬನ್ಲೆ ಬರ್ಪ್ಯಾನ್ ಚೌತಿಗೆ ಮಾಸ್ಟ್ರೆ ಚೌತಿಗ ಅಣ್ಣಗ ಫ್ರೀ ಉಪ್ಪಂದು ಕೊಂಜಿನ ಬರ್ಪ್ಯಾನ್ ಖಂಡಿತ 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 ಪ್ರಾಕ್ಟೀಸ್ ಅನ್ನಗಲ್ಲ ಅಂಡ್ಲ ಬತ್ತು ಬೋಪ್ಯಾನ್ ಕೊಂಚ ಫೋನ್ ಅನ್ಪ್ಲೆ ಖಂಡಿತ ಖಂಡಿತ ಮಾಸ್ಟ್ರೆ ಖಂಡಿತ ಮಾಸ್ಟ್ರೆ ಓಕೆ ಅಣ್ಣ ನಮಸ್ಕಾರ ಓಕೆ ಮಾಸ್ಟ್ರೆ ಸರ್ ಥ್ಯಾಂಕ್ ಯು ಕಾಲ್ ಮಲ್ತೀರಿ ಕಾಲ್ ಮಲ್ತೀರಿ ನಮ್ಮ ಬಜಗೋಳಿ ದಾಖಲ ಟೀಮ್ ಉಂಡು ನಾಟಕ ಟೀಮ್ ಉಂಡು ಓಕೆ ಬೊಕ್ಕ ಒಂಜಿ ಸ್ಕ್ರಿಪ್ಟ್ ಒಂಜಿ ಸ್ಕಿಟ್ ಡ್ಯಾನ್ ಮಂತ್ ಇತ್ತೆ ಒಂಜಿ ಟಾಕಿಸ್ ಆ್ಯಪ್ ದಾಖಲ ಒಂಜಿ ಜೋಕುಲ್ ಒಂಜಿ ಸ್ಕಿಟ್ ಇತ್ತಂದು ಐಟ್ ಒಂಜಿ ಕ್ಯಾರೆಕ್ಟರ್ ಯಾನ್ ಮಂತ್ ಇತ್ತೆ ಅರ್ನೈಟ್ ಅಂಚಾದು ಬಾರಿ ಎಡ್ಡೆ ಹುಡುಗ ನಾಕುಲು ಎಡ್ಡೆ ಜವನಿ ಮಾತೇರ್ಲ ಮಾಸ್ಟ್ರೇ ಮಾಸ್ಟ್ರೇ ಓಕೆ ನಾಕನೆ ಖುಷಿ ಆತೆ ಒಂಜಿ ಅಭಿಮಾನ ಪಾಪ ಒಂಜಿ ಎಡ್ಡೆ ಜವನಿರು ಖುಷಿ ಆನಿಗೆ ಅಂಚ ನೆಕ್ಸ್ಟ್ ಇತ್ತಾಕಲ್ನ ನಾಟಕ ಇತ್ತು ನಡುವೆ ಪೋಪ್ಯಾನ್ ಪೋ ಅಂದ ಕುಲ್ಲು ಜಾನ್ ಪೋಪೇನಿ ಸೊ ನಮ್ಮ ನೇತ ಬಗ್ಗೆ ಪಾತೆಂದ ವಿನಾಯಕ ಟೀಮ್ ದ ಬಗ್ಗೆ ವಿನಾಯಕ ಅವೇ ನಾಟಕದ ಆನಾಗ ಯಾನ್ ಎದುರುಗುಲ್ಲು ತೂ ಒಂದಿತ್ತೆ ಐದು ಬೊಕ್ಕ ಯಾನ್ ಶಾಲೆ ಬುಡಿ ಬೊಕ್ಕಲ ಅವರ ಕಲ್ಪನಾ ಸೃಷ್ಟಿ ಉಪ್ಪುನಾಗಲ್ಲ ಯಾನ್ ಆಕಲ್ಡ ಬೋದು ಕೇಂದಿದ್ದೆ ಕೊಂಚ ಅವಕಾಶ ಕೊರಲಿ ಅವು ಅಂಚ ಮತ್ತು ಆಪುನ ಆಪುನ ಅಂಚೆ ಇಂಚ ಒಂದು ಕೇಳ್ತಾರೆ ಐದು ಬೊಕ್ಕ ಒಂದು ಸರ್ತಿ ಬಸ್ ಪೋಂಡ ನಾಟಕ ಏನ ಸುರೂತ ನಾಟಕ ಬಸ್ ಪೋಂಡ ಬಸ್ ಪೋಂಡ ಸಾರಿ ಬಸ್ ಪೋಂಡ ಒಂದು ಮಂಗಳಸೂತ್ರ ಈಗ ಸಜ್ಜಿ ಪಡಾತ ನಾವು ಮಂಗಳಸೂತ್ರ ಎನ್ನ ಸುರೂತ ನಾಟಕ ಐಟಿ ಎಸ್ ಐ ಕ್ಯಾರೆಕ್ಟರ್ ಅಂತ ಬಂದಿದೆ ಅಪ್ಪಗ ಜವಣಿ ಆಯ್ತು ಇತ್ತು ಅಂತ ಕುಜಲ್ ಖಾಲಿ ಆಗ್ತದೆ ಅಪ್ಪಗ ಫುಲ್ ಕುಜಲ್ ಮಿಥುನ್ ಚಕ್ರವರ್ತಿನ ಟೈಮ್ ಅಪ್ಪಗ ಕುಜಲ್ ಬರೋದಿತ್ತೆ ಎಸ್ ಐನ ಕ್ಯಾರೆಕ್ಟ್ರ್ ಬಿ ಆರ್ ಕುಲಾಲ್ ಬರೀತಾನ ನಾಟಕ ರಮೇಶ್ ಮಾಸ್ಟ್ರು ರಮಾ ಬಿ ಸಿ ರೋಡ್ ಆರು ಡೈರೆಕ್ಟ್ರು ಅಂಚ ನಾಟಕದಲ್ಲಿ ಪೋನಾಗ ಕೇಂದ್ರಿ ಇಂಚಿನ ಎಸ್ ಐ ಇಂಚಿನ ಎಸ್ ಐ ಬಂಡೆ ಎಸ್ ಐ ಈ ನಮ್ಮನೆ ಕುಜಲುಂಡ ಮಾರ ನೆರಿಯರ್ರಡ್ ಮಣಿ ಈತಜಿ ಬೊಕ್ಕ ಮೇಕಪ್ ಅದಕ್ಕೆ ಪೂರ ಈ ಕುಜಲ್ ಮಿತ್ತು ಮಂತ ಈಗ ಪಿಂಡು ಬಾರ್ ಕ್ಯಾಪ್ ದಿದ್ದು ಇಂಚಲ ಎಸ್ ಐ ಅಂಚ ಸೊ ಫಸ್ಟ್ ಡೇರ್ ಇರೆಗ್ ಆಸಕ್ತಿ ಇತ್ತರೆ ಅಂತ ಪಂಡರ್ ಫಸ್ಟ್ಗೆ ಪೋನಾಗ ಒಂಜಿ ನಮ್ಮನ ಕ್ಯಾಮರ್ದ ಎದುರು ಉಂತುನಾಗ ನಮಗೊಂಜಿ ಪೋಡಿಗೆ ಪನ್ಪಿನ ಇಪ್ಪುಂಡು ಸ್ಟೇಜ್ ಫಿಯರ್ ಪನ್ಪಿನ ಒಂಜಿ ಇಪ್ಪುಂಡು ಸೊ ಇರೆಗ್ ಅಂಚ ಇತ್ತಂಡೆ ನಾಟಕಡು ಕ್ಯಾಮರಾ ಹಚ್ಚಿ ಒಂಜಿ ರಡ್ನೇಂಜಿನ ಮಣ್ಣಾಗ ನಾಟಕದ ಇತ್ತೆಗಲ ಯಾನಿತ್ತೆ 5 ವರ್ಷ ಅಂಡು ರಂಗಭೂಮಿಡು ಈ 30 ಕಾಪಿಗಾಡ್ ಸಾರ್ನೊಟ್ಟಿಗೆನೆ ಒಂಜಿ 33 ವರ್ಷ ಅಂಡು ಇನಿಕ್ಕಲ ಹೊಸ ನಾಟಕ ಎಲ್ಲ ಟೌನ್ ಹಾಲ್ಡ್ ಬಣ್ಣಾಗ ಈ ನಿತ್ತಿಗಲ ಎಡಪೆರಸು ಪೋಡಿಗೆ ಆಪು ಆ ಒಂಜಿ ಶೋ ಆಯ್ನೇದ ಬೊಕ್ಕ ಒಂಚೂರು ರಿಲೀಫ್ ಆಪು ಆತ್ನೇಟ ಪೊಗ್ಗುನಾಗ ಪೋಡಿಗೆನಿ ಅವು ದುಂಬುರ್ದಿಂಚೆಲ್ಲ ಇಂಕ ಒಂಜಿ ಭಯಂಕರ ಪೋಡಿಗೆ ಫಸ್ಟ್ ಶೋ ಪೋಡಿಗೆ ಆಪು ಪಂಡ ಇತ್ತೆ ತುಲೆ ನಮಕ್ ಪೋಡಿಗೆ ನಮಕ್ ದಾದನಲ್ಲ ಮರತ್ ಪೋಪುಣ ಅಂಚ ಇಪ್ಪುಣತೆ ಸೊ ಅಲ್ಪ ಒಂಚ್ ವೇಳಿರಿಗೆ ಮರತ್ ಪೋಂಡ ಇರ ಅಲ್ಪನೆ ಕಂಟಿನ್ಯೂ ಮನ್ಪೋರ ಪಂಡ ಇರ್ನ ಡೈಲಾಗ್ ಯಾಕೋರ ಅತ್ತೆಂಡ ದಾದನಲ್ಲ ಇಜ್ಜಿ ಅಂಚಿನ ದಾಲ ಈತನೇಟ್ ಅಂಚ ಆತ್ಜಿ ಬೊಕ್ಕ ಎಂಕಲ್ನ ಇತ್ತೆ ಚಾಪರ್ಕ ತಂಡೋಡು ಪೂರ ಮೆಚೂರ್ಡ್ ಆರ್ಟಿಸ್ಟ್ ನಕ್ಲುಲ್ಲಿ ಮಾತ ತಂಡೋಡ್ಲ ಮೆಚೂರ್ಡ್ ಆರ್ಟಿಸ್ಟೇ ಏನತ್ತು ಅನ್ಪಣೆ ಅಂತ ಅಂಡ್ ಎಂಕಲ್ನೆಟ್ ದಾದ ಬಂದಾಗ ಏಯ್ತು ಒಂಜಿ ಇನಿ ಕೂಡ ಬತ್ತನಕ್ಲತ್ತ ಒಂಜಿ ದಾಲಜಿನ 8 ವರ್ಷ 10 ವರ್ಷ 12 ವರ್ಷ ಇಂಚೆ ಆಯ್ನಕ್ಲೇ ಇಪ್ಪು ಎಂಕಲ್ನೆಟ್ ಅಂಚಾದ ನಂಗೆ ಮಾತ ಕಲಾವಿದರು ಎಂಚ ಉಲ್ಲೇರು ಆಯ್ನ ಓಲಾನ ಮಿಸ್ ಆನದಂಡ ಐನ ಅಂಚಿನ ಕೆಪಾಸಿಟಿ ಮಾತೆರೆಗ್ಲು ಉಂಟು ಅಂಚಾದ ತೊಂದರೆ ಅಂಚ ಆಪುಜಿ ಹೌದಾ ಮನೆಗೆ ಪ್ರಾಕ್ಟೀಸ್ ಇದೆ ಪರ್ಫೆಕ್ಟ್ ಮನ್ಪುವ ಒಂಜೆಲ್ಲ ಅಂಚ ಆಪುಜಿ ಒಂಜೆಲ್ಲ ಆನಂದನ್ಲ ಐನ ಮನ್ಪುನ ಪಂಡೆ ಆಯರೆ ಚಾನ್ಸ್ ಏಪ ಗೊತ್ತುಂಡೆ ಇತ್ತೆ ಪರಾ ನಾಟಕ ಒಂಜಿ 2 ವರ್ಷದ ದುಂಬದ ನಾಟಕ ಎಲ್ಲ ಮನ್ಪೋಡು ಬಂದಾಗ ಅಪ್ಪ ಒಂಚೂರು ಮಿಸ್ ಅವು ನೆನಪು ಬರ್ಪುಜಿ ಪಂಡಾಗ ಎಂಕ್ಲಿ ಪ್ರಾಕ್ಟೀಸ್ ಮನ್ಪುಜಿ ಎಂಕ್ಲಿ ಪಾತೇರೋಣ ಕುಲೊಂದು ಕ್ಯಾರೆಕ್ಟರ್ದ ಬಗ್ಗೆ ಪಾತೇರೋಣ ಬೊಕ್ಕ ಸ್ಟೇಜಿಗೆ ಹೋಗಿ ಅವ್ಲು ಒಂಚೂರು ಮಿಸ್ ಆನಂದ ಅನ್ಲ ಎದುರು ನಮ್ಮ ಮಕ್ಕಳು ಅವು ಎಂಕ್ಲಿಗೆ ಮಾತ್ರ ಕಲಾವಿದರಿಗೆ ಗೊತ್ತಾಪುಂಡು ತೂಪನ ಆಡಿಯನ್ಸ್ ಗೊತ್ತಾಪುಜಿ ಅಂಚ ಆಪುಜಿ ದೇವರದ ಇಟ್ಟು ಪಂಡ ಕ್ಯಾರೆಕ್ಟರ್ ಇನ್ವಾಲ್ವ್ ಆದಿಪ್ಪೇರು ಪ್ರೇಕ್ಷಕರು ತೂಪಿನಾಕಿಲ್ಲ ಸೊ ಈ ಫಸ್ಟ್ ಪಂಡರ್ ವಿನಾಯಕ ಟೀಮುಡು ಇತ್ತೆ ಅಂತ ಪಂಡದೆ ಸೊ ಬಲೆ ಚಾಪರ್ಕ ಟೀಮುಗು ಏಪ ಎಂಟ್ರಿ ಆಯ್ನಿ ಅವು ಈ ಸವಿ ಗೊತ್ತು ಜಿಂಕ್ ಯಾನು ಚಾಪರ್ಕ ನೆಟ್ ವಿನಾಯಕ ನಾಟಕ ಸಭಟು ಒಂಜಿ 2-3 ನಾಟಕಗಳು ಮಂತೆ ಐದು ಬೊಕ್ಕ ಶಾಂತಾರಾಮ್ ಕಲ್ಲಾಡ್ಕ ಅಂತ ಕೇಂದಿಪ್ಪರು ದಿಗ್ಗಜ ಬಾರಿ ಮಲ್ಲ ರೈಟರ್ ಡೈರೆಕ್ಟರ್ ಆ್ಯಕ್ಟರ್ ಪೂರ ಅರ್ನ ಜೋಕುಲ್ಲ ಆಯ್ತು ಅವ್ರಿ ಸವ್ಯರಾಜ್ ಬಂದವ್ರಿ ಆ್ಯಕ್ಟರೇ ಹೆಡ್ ಆ್ಯಕ್ಟರ್ ಎಲ್ಲ ಅರ್ನ ನೆಟ್ ನಾಟಕಗಳು ಸುಮಾರು ನಾಟಕಗಳು ಮಂದೆ ಅಂಚ ಐದು ಬೊಕ್ಕ ಎಂಕಲ್ನ ಚಾಪರ್ಕ ತಂಡದ ನಾಟಕ ಬಿ ಸಿ ರೋಡ್ ಗಂಟೆ ತಾಂಡು ಬಂತು ನಾಟಕ ಒಂಜಿ ನಮ್ಮ ಎಂಕಲ್ನ ಜವನೀರು ಗೊಬ್ಬಯ್ಯರು
ಆ ನಾಟಕದ ಟೈಮ್ ಓದಿತ್ತೆ ಅಪ್ಪಾಗ ಮೂಲ ಪೂರ ಯಾನು ಒಂದು ಪಂಡೆತೆ ₹5 ಕೊಡ್ದು ತೂತಿನ ತೂದು ಗುರ್ತುಂಡು ಪಾತೆರ್ದು ಗೊತ್ತಿಜ್ಜಿ ಪಾತೆರೆ ಪೋಡಿಗೆ ಆಪುಂಡು ಕಾಪಿಗಾಡ್ ಸರ್ ವನ್ನಗಪ್ಪಗ ಆನಂದ್ ಬೋಲಾರ್ ಕಾಪಿಗಾಡ್ ಸರ್ ಮಾಧವ ಶಕ್ತಿ ನಗರ ಮಲಮಲ್ಲಕ್ ರೋಹಿಣಿ ಅಕ್ಕ ರೋಹಿಣಿ ಜಗರಾಮ್ ಮಲಮಲ್ಲ ಕಲಾವಿದರು ಪುರುಳ್ಳೇರು ಯೋಗೀಶ್ ಆಚಾರ್ ಎಂಚ ಪಾತೇರು DS ಬೋಲೂರು ಮಲಮಲ್ಲಕ್ಲು ಪೂರ ಲೆಜೆಂಡ್ ಅಕ್ಕಲು ಎಂಚ ಬೋದು ಪಾತೇರು ನೀಂದು ನಾನು ಒಂಜಿ ಧೈರ್ಯವನ್ನು ಬೆಳೆದೆ ಒಂಜಿ ನಾನು ಪೆರೇಕ್ ಉಂಡು ಧೈರ್ಯ ಆ ಧೈರ್ಯ ಮತ್ತೊಂದು ಸೀದ ಪೋಯೆ ಮಾಸ್ಟರ್ ಬೋದು ಪಾತಿರಿ ಮಾಸ್ಟರ್ ಚಿಂಚ ಒಂಜಿ ತಿಮ್ಮಕ್ಕಲಲ್ಲಿ ಬಂದು ಇಲ್ಲಿಯ ಕಲ ಸ್ವರ ಬರ್ಪು ಜಾರಡ ಪಾತೇರು ತುನಗನೆ ಇನಿಕ್ಲ ಯಾನು ಅರೆನು ಆರಲ್ಪ ಬತ್ತೇರು ಬಣ್ಣ ಯಾನು ಕುಲ್ದಿತ್ತನ ಲಕ್ಕದುಂತದು ಅವು ಇನಿಕ್ಕಲುಂಡು ಏಪಗಲುಂಡು ಯಾನು ಏಪ ಮುಟ್ಟ ಚಾಪರ್ಗ ತಂಡೋಡುಲ್ಲೆ ಅತನ ಚಾಪರ್ಗ ತಂಡೋದು ಬುಡ್ನಪಗಲ ತಿಕ್ಕೇರ್ದಂಡ್ಲ ಬುಡ್ಪುನಂದು ಇಜ್ಜಿ ಒಂಜಿ ವೇಳೆ ಯಾನು ಇಜ್ಜಿಂದಾಂಡ್ಲ ಆರು ಬತ್ತೇರ್ದಂಡ ಅರೆ ಕೊರ್ಪುನ ಗೌರವನೇ ಬೇತೆವು ಅಂಚೆ ಪುರ ಪಾತಿರ್ದನಗ ಒಂದೇರು ತೂಕ ಪನ್ಪೆ ಒಂಡೇರು ಮೊನ್ನೆ ನಾವು ಊರು ಮಾಸ್ಟ್ರಿ ಇಲ್ಲಿ ಒಂಜಿ ಪುಗ್ಗುದನ್ನ ಎಡ್ಡೆತ್ತನು ಅಂಡೆ ಆಯ್ತು ಒಂಜಿ ಗಂಟೆ ತನ್ನ ನಾಟಕ ಹೋಗಿ ಆನಂದ್ ಟೈಲರ್ ಬೇರೆ ಟೈಲರ್ ಆನಂದ್ ಬೋಲಾರ್ ಬೊಕ್ಕ ರೋಹಿಣಿ ಜಗರಮ್ ಅರ್ನ ಬಡಿದಿ ಮಾಧವ ಶಕ್ತಿ ನಗರ ಗುಬ್ಬಿವಾಡ್ನಾರು ಮಗೆಯಾರ್ನ ಅಂಚೆ ಒಂಜಿ ಒಂಜಿ ಮದ್ಮೆಗೆ ಪೋಯಾರಂಡು ಮಾಡ್ತಾ ಒಂಜಿ ಶರ್ಟ್ ಪಲ್ಲೆರ ಕೊರ್ಪುನ ಒಂಜಿ ಸನ್ನಿವೇಶ ಇತ್ತು ನಾವು ಏರು ಅಲ್ಪ ಅಕ್ಲು ಟೀಮ್ ದಕ್ಲಿ ಯಾರ ಮಂತು ಅಂತೀರು ಪಾಪ ಆಣಿ ಅಂಡ ಮನ್ಪರೆ ಬಂದಿರು ಮಂತೆ ಅಲ್ಪ ಒಂಜಿ ಮ್ಯಾನ್ರಿಸಮ್ ಅಂತೆ ಒಂಜಿ ಎನ್ನ ಮ್ಯಾನ್ರಿಸಮ್ ಇಂಚ ಅನ್ಪುನ ಪೊಣ್ಣುಲಿಗೆ ಇಂಚ ಮಂತಿ ಕೊಡ್ಲಿ ಅವರ ದಾದನ ಏನು ಅಂಚೆ ರೋಹಿಣಿಕಂತದ್ದು ಇಂಚ ಮನ್ಪುನಾಗ ಅವು ಜನಗಳು ತಿಳಿಪರು ಶುರು ಅಂತೀರು ದಯಪಂಡ ಆ ಮ್ಯಾನ್ರಿಸಮ್ ಜನ ಬಿಸಿ ರೋಡ್ದನೇ ಜನ ಏರಂದು ಯಾವ ಅನ್ಪುಜಿ ತೆಯ್ದಿರ ತೀರ್ದೇರು ನನ್ನ ಮಗನಾಕ್ಲು ಉಳ್ಳೀರು ಆಂಡ ಎಂಕ ಇತ್ತೆ ಪಂಡನಲ್ಲ ಅಮ್ಮೇರಿಗೆ ಮಕ್ಕಾರ ಮಂತಾರ ಅಂಚದ ಬೊರ್ಚಿ ಅಂಚ ಪೊಗ್ಗುನಯ್ಯ ಅಂತ ಅಂಚ ಫಸ್ಟ್ ಐದು ಬೊಕ್ಕ ಪೊಗ್ಗಿಯತೆ ಪೊಗ್ಗುದಾಯಿ ಬೊಕ್ಕ ಒಂಜಿ 3 ವರ್ಷ ಗಂಟೆ ತನ ಬಲಿ ಚಾಪರ್ಕ ಗಂಟೆ ಆತನ ಈಡ್ದೂರ ಆಂಡ ಹೇಳ್ದಕ್ಕ ಈಡ್ದೂರ ಆಯ್ ಬೊಕ್ಕ ಒಂಜಿ 3 ವರ್ಷ ನಾಟಕ ಚಾಪರ್ಕ ತಂಡ ಉಂತಿ ಇತ್ತು ಈರ್ ಸೇರಿ ಬೊಕ್ಕ ಅತ್ತತ್ತು ಯಾನ್ ಅಪ್ಪಗ ಸೇರ್ದಿಜಿ ಅಪ್ಪಗ ಯಾನು 6 ಗಂಟೆ ಬಂಡೇರು ನೆಕ್ಸ್ಟ್ ಯಾನ್ ನಾಟಕ ನಿಕ್ಕೆ ಯಾನ್ ಕ್ಯಾರೆಕ್ಟರ್ ಕೊರ್ಪೆ ಬಂಡೇರು ಹಿಂಗೊಂದು ಧೈರ್ಯ ಇತ್ತು ಹೌದಾನೆ ಅವು ಆದ ಕೂಡಲೇ ಈಡ್ದೂರಲ್ಲ ಅವಂತು ನಪಗನಿ 3 ವರ್ಷ 4 ವರ್ಷ ಉಂತು ಆಂಡ ಒಂಜಿ ವಿಶೇಷ ಇಂಚಿನ ಮನ್ನಾಗ ಪಿರ ರೀಸಟ್ಟ ಅಂಡ್ ಈಡ್ದೂರ 3 ವರ್ಷ ಹಿಡಿದು ಬೊಕ್ಕ ರೀಸಟ್ಟ ಅನ್ನಗ ನೆನೇ ಪುಡೆ ನಾನು ಲೆತ್ತದು ಬಾರಿ ಮಲ್ಲ ಆಕ್ಟರ್ ಅದು ವಿಜಿ ಪಾಲ್ ಅಂತ ಪುದರ್ಕೆಂದಿ ಪಾಲಿರು 6 ಮಂತ್ ಒಂದು ಡ್ರೈವರ್ ಜಗ್ಗೆ ಅಂತ ಈಡ್ದೂರೋಡು ಡ್ರೈವರ್ ಜಗ್ಗೆ ಅಂತ ಒಂಜಿ ಖತರ್ನಾಕ್ ಡ್ರೈವರ್ ಆ ಕ್ಯಾರೆಕ್ಟರ್ ಕೊರಿಯರಿಂದ ಆರಿಂದ ಮನ್ಪಾಯರು ಜನಕುಲ ದೆತ್ತೊಂಡೇರು ಇನಿ ತಿಮ್ಮಪ್ಪ ಕುಲಾಲ್ ಒರಿದೇರು ಒಂಜಿ ಪಾದೇವ್ ಸರ್ ಒಂಜಿ ಕಾಲ್ ಉಂಡು ಅಂದೆ ಹೊರಡು ಹಲೋ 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 ನಮಸ್ತೆ ನಮಸ್ತೆ ಒಲ್ಪರ್ದು ಪಾತೇರ್ನಿ ಮಂಟೋಳಡಿ ಶಿವಮಣ್ಣನೂರು ಓಕೆ ನಮ್ಮ ಜೊತೆ ದಿಗ್ಗಜೇರು ಇಲ್ಲೇರು ಪಾತೇರ್ಲಾರ್ನೊಟ್ಟಿಗೂ ಎಸ್ ಹಲೋ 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 ನಮಸ್ಕಾರ ಶಿವಣ್ಣ ಗೊತ್ತಾಂದ ಏರಲ್ಲಿ ಸ್ವರ ಕೇಳಲಿಕ್ಕೆ ಹಾಕೊಂಡು ಮಂಟಲ ಆಚೆಗ ಮರತಾರ ಮಂಟಲ ಅಂದು ನಮ್ಮ ಫಾರೆಸ್ಟ್ ಆಫೀಸ್ ದ ಕೈತಲತ್ತ ಫಾರೆಸ್ಟ್ ಅಂತ ತಗೈತಲ್ಲ ಅಂದ ದಾನೆ ಬಕ್ಕ ಎಂಚೋಲ್ಲರಿ ಮೈತಿದಿ ಓಕೆ ಇಲ್ಲಿ ಕ್ಲಿಯರ್ ನಿಜರು ಹೋಗ್ತಾರೆ ಯಾನ್ ಕುಡ್ಲಾಡುಲ್ಲೆತ್ತೆ ಅಂತೆ ಅಂದಂದೆ ಯಾನ್ ಕುಡ್ಲಾಡು ದೇರೆ ಬೈಲ್ ಕೊಂಚಾಡಿದಲ್ ಪೊಲ್ಲೆ ನಾಗಕನ್ನಿಕಾ ದೇವಸ್ಥಾನ ಅದು ಅದು ಎಂಕರಿಗೆ ಶಿವಮಣ್ಣಿ ಮಾಯ್ತಾರ್ತೀರಿ ಮುಂದೆ ಓಡ ಹೋಗ್ತೀರಿ ನಾಟಕದ ನೋಡಿದ್ರು ದುಬಾಯಿ ಮುಟ್ಟ ಕೊಡ್ತೀರಿ ಸ್ವಲ್ಪ ಸೌದಿ ಮೀನು ಹಂಚಿ ಇಜ್ಜಿ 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 ಪುಲ್ಲೆ ಓಡು ಕುಡ್ಲಾಡುಲ್ಲ ಎಂಚೋಲಾರು ಓಕೆ ಐನಂಚೊಲ್ಲಾರು ಯಾನ್ ಆರಾಮ ದೇವರ ದಯಟು ನಿಖಲಪುರ ಪ್ರೋತ್ಸಾಹಡು ಬಾರಿ ಖುಷಿ ಉದ್ಯೋಗದ ರಂಗಭೂಮಿಗೆ ದಿಗ್ಗಜನಾದ ಬಾರಿ ಖುಷಿ ಆದ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಮಿರ್ಲ ನಮ್ಮ ಓಕೆ ಇಲ್ಲಗೈತಲ್ದಾರು ಕುಲಾಲಾರ್ಲ ಭಾರತಿ ನಂಗೆ ಸಂಬಂಧ ಬರೋರು ಒಂಚೂರು
ಸೊ ನಾಟಕದ ಪಂಡ ಯಾನ್ ಸ್ಟೇಜಿಗೆ ಬತ್ತೆ ನಮ್ಮನ್ನ ಸ್ಟೇಜಿಡ್ ಒಂಜಿ ಅವಕಾಶ ಕೊರಿಯೇರ ಅವಕಾಶ ನಮ್ಮ ಪ್ರೇಕ್ಷಕರ ನಮನಗೆಂದಿ ಅಂದ್ ಸೊ ಪ್ರೇಕ್ಷಕರಿಗೆ ಗೆಂದಾಯಿನಿ ನಮಗೆಂದಿನ ಪ್ರೇಕ್ಷಕರಿಗೆ ಗೆಂದಾಯಿನಿ ಸೊ ಪ್ರೇಕ್ಷಕರಿತೇನೆ ನಮ್ಮನಿಗೆ ಎಂದಿರ್ ಪಂಡ ಪ್ರೇಕ್ಷಕರನ್ನ ಫಸ್ಟ್ ಒಂಜಿ ಪಂಡ ರೆಸ್ಪಾನ್ಸ್ ಎಂಚಿತ್ತೇನೆ ಪಂಡದು ಈರೊಂಜಿ ಸ್ಟೇಜ್ ಉಳ್ಳಾರು ಇರ್ನ ಒಂಜಿ ಆಕ್ಟಿಂಗ್ ಅಕ್ಕಲ್ ತೂಪೇರು ಸೊ ಮಸ್ತ್ ಜನ ಬತ್ತ ಪನ್ಪಿನ ಉಂಡು ಇರ್ನ ಆಕ್ಟಿಂಗ್ ಮಸ್ತ್ ಖುಷಿ ಎಡ್ಡೆ ಆತೇನೆ ಪಂಡ ಮಸ್ತ್ ಜನ ಸೊ ಅವು ಪೂರ ಇರಗೆ ಎನ್ನಿನಾಗ ಎಂಚ ಆಪುಂಡು ಒಂದು ಖುಷಿ ಉಂಟು ಯಾನು ಆ ಟೈಮ್ ಮಂತೊಂತೀನಿ ವಿಲನ್ ಕ್ಯಾರೆಕ್ಟರ್ ಜಾಸ್ತಿ ಓಕೆ ವಿಲನ್ ಕ್ಯಾರೆಕ್ಟರ್ ಜಾಸ್ತಿ ಮಂತೊಂದು ಇಪ್ಪನಾಗ ಜನಕ್ಕಲು ಎರಡ ಪಾತಿರ್ನಿ ಕಮ್ಮಿ ಆಯ್ ವಿಲನ್ ಪಣ್ಪುಣೊಂಜಿ ಕೆಲವೇರು ನಾಟಕದ ಬಗ್ಗೆ ಗೊತ್ತಿತ್ತು ನಕಲು ಪಣ ಅಂತೀರಿ ಪಾತಿರು ಅಂತೀರಿ ಬೊಕ್ಕ ಈ ಪುಂಜ ನಕಲು ಜೋಕರು ಬರೋ ಪಾತಿರು ಭಾರಿ ಪೋಡಿ ಅಂತೀರಿ ಅನ್ನಡ ವಿಲನ್ ಕ್ಯಾರೆಕ್ಟರ್ ಮಂತನಾಗ ಆಯ್ತಾ ಐದು ಬೊಕ್ಕ ಆಯ್ತಾ ಅನುಭವಲ ಆನೆಂಕ್ 2-3 ಸರ್ತಿ ಅನುಭವಲ ಆತಂದು ಇಂಚಿ ಹೋಗು ನಮಸ್ಕಾರ ಮಾಸ್ಟರ್ ನಾಟಕದ ಹೋಗಲ್ಲ ಒಂಜಿ ಅನುಭವ ಅಂದು ಗಂಟೆ ತನ್ನ ನಾಟಕ ಆಂಡು ಅಂಚ ಪಂಡ ಇತ್ತೆ ಜನಕ್ಕೆಲ್ಲ ಒಂಜಿ ಎಡ್ಡೆಡೆ ತೂವೊಂದುಲ್ಲೆ ನಮ್ಮನ ಪಂಡ ಕೆಲವೊಂಜಿ ಸಮಯ ಸೊ ಒಂದಿರಿಗೆ ಬೇಜಾರಾತಿನ ಉಂಡ ಪಂಡ ಇತ್ತೆ ನಮ್ಮನ ಒರಿ ವಿಲನ್ ಕ್ಯಾರೆಕ್ಟರ್ ಮಲ್ತದ ಪಾತೆ ಪಂಡ ಅಂಚ ಮಲ್ಪೇರು ಪಂಡ ದಾದನ ಒಂಚಿರಿಗೆ ಬೇಜಾರಾತಿನ ಮೇಲೆ ಜಿ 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 ಎಂಕ್ ಯಾನು ವಿಲನ್ ಕ್ಯಾರೆಕ್ಟರ್ ಮಾಡ್ಕೊಂಡಾಗ ಎಂಕ್ ನೆರ್ಪೇರತ್ತೆ ಐತಾತು ಖುಷಿ ಹೋಗ್ಲ ಇಚ್ಚಿ ಅಕ್ಕಲ್ ನೆರಿಯೇರಿಂದಾಂಡ ಎಂಕ್ ಆಶೀರ್ವಾದ ಎಂಕ್ ಆಶೀರ್ವಾದ ಮಂತಲೆಕ್ಕ ಎಂಕವು ಯಾನ್ ಅಕ್ಕಲ್ ನೆರಿಯೇರು ಪಡ ಪಿರ ನೆರ್ರೆ ಬಲ್ಲಿ ನಮ್ಮ ಯಪ್ಪಲ ಅವು ಎಂಕ ಆಶೀರ್ವಾದ ಎನ್ನ ಅಭಿನಯ ಕಾಪಿಕಾರ್ ಸಾರಿ ಎಂದ ಮನ್ಪೈನ ಅಭಿನಯ ಅಕ್ಲಿ ಎತ್ತದ ಲೆಕ್ಕವು ಅತ್ತೆ ಹಾಂ ಪಂಡ ಇತ್ತೆ ಫಸ್ಟ್ ಗೀರ್ ನಾಟಕ ಮಲ್ತಾರೆ ಸೊ ಓವಾಂಡಲ ಒಂಜಿ ಡೈಲಾಗ್ ಪನೋಲಿಯ ಪಂಡ ಒಂಜಿ ವಿಲನ್ ಕ್ಯಾರೆಕ್ಟರ್ ಓವಾಂಡಲ ಒಂಜಿ ವಿಲನ್ ಕ್ಯಾರೆಕ್ಟರ್ ಪನ್ಪೆ ಲಾಸ್ಟ್ ಪನ್ಪೆ ತುಕ್ಕ ಬೊಕ್ಕ ತುಕ್ಕ ಲಾಸ್ಟ್ ನಾನು ಫುಲ್ ಯಾನ್ ವೇಟ್ ಮಾಡ್ತಂದಿಪ್ಪೆ ದಾದ ಪನ್ಪೆ ಎಂಚ ಪನ್ಪಾರು ಪಡದು ಈಗ ಇದಕ್ಕೆ ಇತ್ತೆ ಯಾನು ಕೆಲವು ಸಾಫ್ಟ್ ಕ್ಯಾರೆಕ್ಟರ್ ಮಂದೊಂದುಲ್ಲೆ ಓಕೆ ಇದು ಏರ್ಲ ಗ್ಯಾರಂಟಿ ಹತ್ತು ನಾಟಕ ತೂತಾರೆ ಇಜ್ಜ ಗೊತ್ತಿಜ್ಜ ಆಯ್ತು ಒಂಜಿ ಏಜಿಡ್ ಕ್ಯಾರೆಕ್ಟರ್ ಮಂತೆ ರಡ್ಡು ಮಲ್ಲ ಆಣ್ ಜೋಕುಲು ನಮ್ಮೆ ಒಂಜಿ ಇಲ್ಲದ ಒಂಜಿ ಯಜಮಾನನ ಕ್ಯಾರೆಕ್ಟರ್ ಮಂತೆ ಭಾರಿ ಶೋಕದ ಕ್ಯಾರೆಕ್ಟರ್ ನಾನು ಜೀವಮಾನೋಡು ಮರಪ್ಪಂದಿನ ಕ್ಯಾರೆಕ್ಟರ್ ಅಂಚಂದ ಐಕು ತುಂಬ ಒಂಜಿ ಬೋರಿ ಬಸವೆ ಎಂದು ಬತ್ತಿತ್ತು ನಾಟಕ ಕಾಪಿಕಾಡ್ ಸರ್ ನಾನೇ ಐಟ್ ಒಂಜಿ ಅಜ್ಜಿಯರು ಮಂತಿ ಇತ್ತೆ ಒಂಜಿ 90 ಎಬೋದ ಅಜ್ಜಿಯರು ಒಂಜಿ ಅಪಂಡ ಒಂಜಿ ಮುಂಡು ಬೊಕ್ಕ ಈ ದುಂಬುದ ಮುಕ್ಕಲು ಪ್ರಾಯದಕ್ಲು ಪಾಡೊಂತನ ಒಂಜಿ ಎಲ್ಲತ್ರ ಪನ್ಪೆರೈಕ್ ಅವು ಅವು ಪಾಡ್ದು ಗಂಟು ಬತ್ತೊಂಜಿ ಕುಲೋನ್ ಅವು ಗಡ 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 ಗದ್ದೊಂದು ಪೂರ ಅವು ಶೋ ಅವಲ್ಲ ಎಡ್ಡೆ ಕ್ಯಾರೆಕ್ಟ್ರು ಅಪ್ಪಗೆಲ್ಲ ಜನಕ್ಕೆ ಪಣ ಅಂತೀರು ಆಯ್ನ ತೂದು ವಿಲನ್ ಮನ್ಪುನಾರು ಇರೆಗೆ ಇಂಚೆಲ್ಲ ಮನ್ಪೆರ ಆಪುಣ ಇದು ಯಾಮಂತು ನೆತ್ತು ಅಂಡೆ ಆರು ಮನ್ಪದೇರು ಯಾಮಂತೆ ಆತೆ ಏರ್ಲ ಗ್ಯಾರಂಟಿ ಎತ್ತ ಅನ್ನಗಲ್ಲ ಎತ್ತೋ ಜನ ಬತ್ತೇನೋ ನರದ್ ಬತ್ತೀರಂಡ ಬುಲ್ತದೆ ಬತ್ತದು ಎನ್ನ ಕಾರು ಬುರುವೇರು ಶೋಕ್ ಮಂತಾರು ಎನ್ನದ ಆಲಚ್ಚಿ ಯಾನು ಕಲಾವಿದೆ ಆರು ಮನ್ಪೈನೆಟ್ಟು ಯಾನು ಮಂತೊಂದಿಲ್ಲ ಆತೆ ಮಂತದೆ ಬೊಕ್ಕ ಎನ್ನ ಆರು ಪಂಡು ಕೊರ್ನೇನು ಪೂರ ಮಂತೆ ಅಂದ ಯಾನು ಓಲಾಯ್ತದು ಅಂದ್ರೆ ಆರು ಪಂಡು ಕೊರ್ಪುನ ರೀತಿ ಹಂಚೊಂಡು ಈಗೆಲ್ಲ ಕಾಪಿಗಾಡ್ ಸಾರ್ ಯಾನಾರೆ ಆ ಟೀಮುಡು ಉಲ್ಲೆ ಅಂದು ಬುಗೋರ್ನೆ ಆಯ್ತು ಏರಡ ಬೊಂಡಕೇನ್ಲಿ ಕಾಪಿಕಾಡ್ ಸಾರು ಪಂಡು ಕೊರ್ಪುನ ರೀತಿ ಆ ಕ್ಯಾರೆಕ್ಟರ್ನು ಆರು ಮಂತು ತೋಚ್ಪೋನ ರೀತಿ ಆರೇ ಮಂತೋಚ್ಪೋಯರು ಇಂಚಿಂಚ ಇಂಚಿಂಚ ಲೇಡಿ ಕ್ಯಾರೆಕ್ಟರ್ ಸಮೇತ ಮಂತೋಚ್ಪೋಯರು ಅಂಚ ಪಂಡ ಪ್ರೇಕ್ಷಕರು ನಮ್ಮನಿಗೆ ಎಂದ ಪಂಡ ನಮ್ಮ ಗೆಂದಿ ಅಂದಿ ಪಂದ ಲೆಕ್ಕ ಅಂತ ಪ್ರೇಕ್ಷಕರು ನಮ್ಮನಿಗೆ ಎಂದ ಹೊಡೆದಂಡ ಮೇರು ಕಾರಣ ಪ್ರೇಕ್ಷಕರಿಗೆ ಗೆಂದದೇರು ಇನಿ ದೇವರ ದಯಟ್ಟು ತಿಮ್ಮಪ್ಪ ಕುಲಾಲ್ ಪಣ್ಣಗ ಒಂಜಿ ಮಾರ್ಗುಡು ಪೋನಗ ಸರ್ ನಮಸ್ತೆ ಪಂಡದು ಒಂಜಿ 4 ಜನ ನಮಸ್ಕಾರ ಹಾಕೊಡ್ದಂಡ ಐಕ ಕಾರಣ ಆರು ಎಂಕಲ್ಲ ಕಾಪಿಗಾಡ್ ಸರ್ ಎಂಕಲ್ಲ ಚಾಪರ್ಕ ತಾಂಡ ಗುರು ಶಿಷ್ಯನ ಬಾಂಧವ್ಯನೇ ಎಂಕ್ಲೆ ಒಂಚೂಲ ಕೇನೋಡ ಆಪುಂಡು ಈ ಅರ್ನ ಆರ್ಯನ ಗುರು ಸೊ ಅರ್ನ ಬಗ್ಗೆ ಪನ್ನೋಡು ಪಂಡ ದಾದ ಪನ್ಪಾರ್ ಪನ್ನೇರ ಶಬ್ದ ಇಜ್ಜಿ ಅರ್ನ ಬಗ್ಗೆ ಪನ್ಪುನಂಚಿನ ಶಬ್ದಲ ಇಜ್ಜಿ ಅರ್ನ ಬಗ್ಗೆ ಪನ್ಪುನತ್ನ ಮಲ್ಲ ಜನಲ ಅತ್ಯಾನ ದಯಪಂಡ ಎನ್ನಲಾರ್ನಲ್ಲ ಗುರುನ ಶಿಷ್ಯನ ಸಂಬಂಧ ಒಂಜಾಣದಾಂಡ ನಿಖಲ್ನ ಮೋನೆಗೆ ಅವು ತೋಜಿಣದಾಂಡ ಎಂಕಲ್ನ ಉಲಾಯ್ಡು ಒಂಜಿ ಮೆಗ್ಗಿಬಲಯನ ಸಂಬಂಧ ಉಂಟು ಮೆಗ್ಗಿಬಲಯನ ಸಂಬಂಧ ಉಂಟು ಯಾನು ಇಂಚಿನ ಬಂಗ ಕಷ್ಟ ಇತ್ತು ಸುರೂಪತ್ತು ಪನ್ಪುನ ಹರಡೆ ನಾನು ಇಲ್ಲಲ್ಲ ಅಪ್ಪೆ ಮಾಡ ಸಮೇತ ಪಣೊಂದಿದ್ದೆ ಅಂದು ಹರಡು ಬಂತು ಅನ್ಬೋದು ಅಷ್ಟು ಇಂಚು ಆತನ ಅಷ್ಟು ದಾದ ಗೊತ್ತಾಗ ಯಾಕೆ ಸೊಲ್ಯೂಷನ್ ಕೊಡ್ಬೇಕು ಇಂಚೆ ಪೂ ಇಂಚೆ ಮನ್ಪು ಇಂಚೆ ಮನ್ಪು ಎಂಟಂಬಡೆ ಬಾರಿ ಮಲ್ಲ ಗರ್ವಿಷ್ಟೇ ಭಾರಿ ಜೋರ್ದಯ್ಯಾನು ಒಂಜೇಡ್ದು ರಡ್ಡ ಪಾತಿರ್ದನ ಕೋಪ ಆತ ನಿಂಗೆ ಆ ಅಂತ ಐನು ಉಂತಾಯಿನಿ ಯಾರು ಕಾಪಿಗಾಡ್ ಸರ್ ನಾನು ನರಮಾಣ್ಯಾಗ ತಾಳ್ಮೆ ಮುಖ್ಯ ಒಂಜಿ ಕಲಾವಿದೆ ಈ ಒಂದು ಎಡ್ಡೆ ಕಲಾವಿದೆ ಅವಡು ನಾನು ಈ ತಾಳ್ಮೆನ ಕಲ್ಪೋಡು ತಾಳ್ಮೆ ದೆತ್ತು ನೋಡು ಪಾತೆರಡು ಮಣಿಪ್ಪ ಚೀಕೆ ಬಿಟ್ಕೊಂಡು ಬಿಡು
ಯಾನ ಮನ್ಪು ನೈನಿ ಅನ್ಪೇರು ಅದು ಪನ್ಪೇರು ದಾದ ಅನ್ಪೇರು ಅಪ್ಪನು ಅವಡು ಇರಿಗೆ ಸರಿಯಾನ ಎಂಕ್ಲೆಲ್ಲ ಸರಿ ಮನ್ಪನ್ಪು ಸೊ ಗುರು ಶಿಷ್ಯನ ಬಾಂಧವ್ಯ ಮಸ್ತ್ ಎಡ್ಡೆಡಿತ್ತೇನೆ ಎಡ್ಡೆಡು ಉಂಡು ಇತ್ತುಂಡು ಅತ್ತು ಎಡ್ಡೆಡು ಉಂಡು ನನಲು ಉಪ್ಪುಂಡು ಟಚ್ ಉಂಡು ಅಂಚನೆ ಉಪ್ಪುಡೊಂದು ಆಸೆ ಪಂಡ ಇತ್ತೆ ದೇವದಾಸ್ ಕಾಪಿಕಾಡ್ನ ಒಟ್ಟುಗು ನಮ್ಮ ಇತ್ತ ಪಂಡ ಉಂಡತಿ ಇತ್ತೆ ನಮ್ಮ ಕೊಂಚ ದಾದನಂಜು ಡೈಲಾಗ್ ದಾದನಲ್ಲ ಆಂಡ್ ಅಪಗಾರ್ ಪನ್ಪಿನೊಂಜಿ ರೀತಿ ಪಂಡ ಪನ್ಪೇರು ಕರೆಕ್ಟ್ ಆದೊಂಜಿ ಪನ್ಪೇರು ಜೋರ್ ಮಂತಿನ ಉಂಡ ಅತ್ತಂಡ ಹಾಸ್ಯ ಪಂಡ ಪಂಡಿತ್ತು ಜೋರ್ ಮನ್ಪೇರು ದಾದನೊಂಚಿ ತಪ್ಪಾಂದಿದ್ದ ಪಂಡ ಏರಾನಲ್ಲ ನಮಕೊಂಜಿ ಟೀಚರ್ಸ್ ನಕ್ಲೆ ಆದಿಪ್ಪು ತಪ್ಪಾದಿತ್ತು ನಾವೇನಾಕ್ಲಿ ಕರೆಕ್ಟ್ ಪನ್ಪೇರು ಸೊ ಇರ್ನ ಒಂಜಿ ನೇಟ ಆದಿ ಆತನ ಅನ್ಪಂಡದು ಅಂಚವು ಅಂಚಾರು ಏರಿಗಳ ಮನ್ಪಿಜೇರು ಜೋರು ಮನ್ಪಿಜೇರು ಪನ್ಪೇರು ದುಂಬು ಒಂಚೂರು ಜೋರು ಇತ್ತೇರು ಪಂಡ ಜವನ ಅದಕ್ಕೆ ಒಂಚೂರು ಪಂಡು ಕೊರ್ಪುನ ಅಲ್ಪ ಅರ್ಥ ಆಯ್ಜಿಂದ ಒಂಚೂರು ಪಾತೇರು ಅಂತೇರು ಇತ್ತೆ ದಾಲಾಜಿ ಇತ್ತೆ ಮಾತೇರು ಎಂತ ಜೋಕುಲು ಎಂಚ ಒಲ್ಲೇರು ಜೋಕುಲೊಟ್ಟಿಗೆ ಜೋಕುಲ್ ಲೆಕ್ಕ ಎಂತ ನಾವು ಜೇಲಕ್ಕೆ ಉಪ್ಪುಡಿ ಸಮಯ ಅನ್ಪೇರು ಬಣ್ಣಾಗ ಒಟ್ಟಿಗೆ ಉಪ್ಪುಗಂಬೆ ತಿಳ್ತೊಂದು ಉಪ್ಪುಗ ಬದುಕಂಡು ಸಮಯ ನಾನು ಅಂಚ ಅನ್ಪೇರು ಅಣ್ಣ ದೇವರನ್ನ ದಯಟು ಗುರು ಹಿರಿಯರನ್ನ ಆಶೀರ್ವಾದೋಡು ಪ್ರೇಕ್ಷಕರನ್ನ ಆಶೀರ್ವಾದೋಡು ಅವರಿಗೆ ದಾರ ಆರಬಲ್ಲಿ ದಯಮಂಡ ಅಡ ನಲಲಾತ್ ಕಥೆಕುಲು ನಾಟಕ ಅದು ಸಿನಿಮಾ ಅದು ಬರೆಯರ ಉಂಟು ಪಂಡ ನಮಕೊಂಜಿ ಅವಕಾಶ ಕೊಡ್ತೇರು ಅವಕಾಶಡ್ ನಮ ಒಂಜಿ ತಿಮ್ಮಪ್ಪ ಕುಲಾಲ್ ಬಿಸಿ ರೋಡ್ ಪಂದು ರೆಕಗ್ನಿಷನ್ ಮನ್ಪೇರು ಸೊ ಅರೆಗ್ ನನಾತ್ ಎಡ್ಡೆ ಅವಾರ್ಡ್ ಖಂಡಿತ ದೇವರಡ ನಮ್ಮನ ದೈವ ದೇವರಡ ಏಪಲ್ ನಟ್ವೆ ಸರ್ ತುಳು ರಂಗಭೂಮಿದ ಬಗ್ಗೆ ಮಸ್ತ್ ತೆರಿಯೊಂಡ ದೇವದಾಸ್ ಕಾಪಿಕಾಡ್ನ ಗುರು ಯಾನ ಶಿಷ್ಯ ಅದು ಮಸ್ತ್ ವಿನೋಭಾವ ಸಂಬಂಧಿಗಳ ಮಸ್ತ್ ಬಾಂಧವ್ಯ ಎಡ್ಡೆ ಉಂಡು ಪಂಡದು ಅಂಚೆನ ನಮ್ಮ ವಿಜಯ್ ಕುಮಾರ್ ಕೊಡೆಯಲ್ ಬೈಲ ನಾಟಕ ಕೊಡಲು ಅಂದೆ ಓಕೆ ಸ್ಟಾರ್ಟಿಂಗ್ ನಮ್ಮ ಒರೆಡು ವರಸಲು ಐಟು ಪೂರ ಮಂತೇನು ಒರೆಡು ವರಸಲು ಮಂತ್ ಫಸ್ಟ್ ಮಂತ್ ನಾನು ಐಟು ಒಂಜಿ ಎಲ್ಯ ಕ್ಯಾರೆಕ್ಟರ್ ಮಂತೆ ಹೇಳ್ಬೇಕಾಯ್ತು ಮಿಲಿಟರಿ ಕೇಶವ ಮಂತೆ ಒಂಜಿ ನಿಮಿಷ ಮಂತೆ ಅರ್ನ ಎರಡು ಮೂಜಿ ನಾಟಕಗಳು ಯಾಕೆ ಮಂದೇನು ಸರಾಗಿ ಬಂತು ಅಂತೆ ಅವಾಗ ಅವು ಒಂದು ಮಿಕ್ಸ್ ಇತ್ತು ಕಲಾವಿದರು ಐತಲ್ಲ ನೇತ ಪೂರ ಐಕಡೆಗೆ ಪೋವಂತೆ ಹಿಂಗೆ ಅಂಚೆ ಅಪ್ಪನ್ಲೆ ಸಿನಿಮಾ ನನ್ನ ಕನ್ನಡ ಸಿನಿಮಾ ಈರೆಂಚ್ ಎಂಟ್ರಿ ಕೊರಿಯರ್ ಕನ್ನಡ ಸಿನಿಮಾಗ್ ಇದಕ್ಕೆ ತುಳು ಸಿನಿಮಾನೇ ಬರ್ತೀರಿ ತುಳು ಸಿನಿಮಾಲ ಬೋರ್ಡ್ ಕನ್ನಡಲ ಬೋರ್ಡ್ ನಮಕ್ ಅಂಚ ಎನ್ನ ಕನ್ನಡ ಸಿನಿಮಾ ಸುರೂತ ಸಿನಿಮಾ ಚೆಲ್ಲಾಪಿಲ್ಲಿ ವಿಜಯ ರಾಘವೇಂದ್ರ ಸರ್ ಹೀರೋ ಐಶ್ವರ್ಯ ನಾಗ್ ಹೀರೋಯಿನಿ ಯಾನೈಟ್ ವಿಲನ್ ನಾಯಕಿ ಪಯಡ್ಡೆ ಒಂಜಿ ಮುಸ್ಲಿಂ ಕ್ಯಾರೆಕ್ಟರ್ ಐಟ್ ಅನ್ವರ್ ಸಾಬು ಅನ್ನೋದು ಏನಬುದಾರ ಅನ್ವರ್ ಅವು ಒಂದು ಕ್ಯಾರೆಕ್ಟರ್ ಮಾಡಿದೆ ಅವು ಸಾಯಿ ಕೃಷ್ಣ ಕುಡ್ಲ ಗೊತ್ತನ್ನತ್ತೀರಿ ನಿಂಗೆ ನಮ್ಮ ಸಾಯಿ ಕೃಷ್ಣ ಕುಡ್ಲ ಆರ್ನ ನಿರ್ದೇಶಕರು ಆಯ್ನ ಸಿನಿಮಾ ಐಟೆ ಅನ್ ಫಸ್ಟ್ ಕನ್ನಡ ಸಿನಿಮಾ ಬರ್ತಿದ್ದೆ ಐದುವಾಗ ಸುಮಾರು ಕನ್ನಡ ಸಿನಿಮಾ ಅಂತೆ ಒಂದಲ್ಲ ಎರಡಲ್ಲ ಸಿಂಪಲ್ ಆಗಿ ಇನ್ನೊಂದು ಲವ್ ಸ್ಟೋರಿ ಕ್ಲಾಂತ ಕೆಲವು ನೆನಪು ಬರೋದಿಜ್ಜಿ ಕೆಲವು ಡಿ ಕೆ ಬಾಸ್ ಅಂಚೆ ಮುನ್ನೆ ಅಪರಾಧಿ ನಾನಲ್ಲ ಆಯ್ತಾ ಎಲ್ಲಂಜಿ ಆಗಸ್ಟ್ 7 ತಾರೀಕು ಒಂದು ರಿಲೀಸ್ ಒಂದು ಪಿಕ್ಚರ್ದ ಪುದರಿ ಪಿಕ್ಚರ್ ಅವು ತುಳುಟ್ಲ ಬರ್ಪುಂಡು ಕನ್ನಡಡ್ಲ ಬರ್ಪುಂಡು ಅಂಚೆ ಅದು ಅವಳು ಕನ್ನಡ ಒಂದು ಸೇರ್ಲೆಕ್ಕನತ್ತೆ ಅಂಚ ಪನ್ಲೆ ಬೊಕೊಂಜಿ ಮಲಯಾಳಿ ಫಿಲ್ಮ್ ಕೂಡ ಯಾಕೆ ಮಂತೆ ಬಾಲನ್ ದಿ ಬಾಯ್ ಬಂದದು ಟೊನಿ ಥಾಮಸ್ ಹೀರೋ ಸ್ಟಾರ್ ಹೀರೋ ಅದು ಮಲಯಾಳಿದ ಐಟ್ ಆ ಸಿನಿಮಾಡು ಮಂಜುಮಾಲ್ ಬಾಯ್ಸ್ ದ ಡೈರೆಕ್ಟ್ರು ಹಿಂಗೆ ಬಾರಿ ಒಂಜಿ ನೆನಪಂದು ತಿಕ್ಕಂದೊಂಜಿ ಅವಕಾಶ ಒಂಜಿ ಮೂಜಿ ಸೀನು ಉಂಡು ಆನ ಮೂಜಿ ಸೀನ್ ಹಿಡ್ದಲ್ಲ ಅಕ್ಕಲ್ನ ಟೀಮ್ ಉಡಿ ಆನ ಮಂತೆ ತಗೊಂಡು ಕೊಂಚ ಬಾರಿ ಖುಷಿ ಎಡ್ಡ ಸಿನಿಮಾ ಕೊಂಚ ಕೊಂಕಣಿ ಸಿನಿಮಾ ಉಡ್ಲ ಮಂತೆ ಬಾಯೋ ಅಂಚೆ ಚೇಳು ಬಾಯೋ ಅಂಚೆ ಚೇಳು ಒಂದು ಅವು ಸುಳ್ಯದ ಕೊಂಕಣಿ ಯಾನು ಆಕ್ಟ್ ಮದ್ದು ಯಾನೆ ಡಬ್ ಮಂತೆ ಆ ಸುಳ್ಯದ ಕೊಂಕಣಿ ಭಾಷೆನ ಕಲ್ತದ್ದು ಯಾನೆ ಡಬ್ ಮಂತೆ ಅಕ್ಲೆ ಮಾಸ್ತಿ ಆಶ್ಚರ್ಯ ನೀವು ಈ ಜನ ಕೊಂಕಣಿ ಹೆಂಗೆ ಕುಡ್ಲದ ಕೊಂಕಣಿ ಬರ್ಪುಂಡು ಕುಡ್ಲದ ಸುಳ್ಯದ ಕೊಂಕಣಿ ಬೇತೆ ಅಂತೆ ಒಂಥರ ಬೇತೆ ಅವು ಭಾಷೆ ಅಂಚ ಐನ್ ಡಬ್ ಅಂತೆ ಅಂಚ ತುಳು ಕನ್ನಡ ಮಲಯಾಳಿ ಕೊಂಕಣಿ ನಾಲಾಂಡು ಪಂಚಮಂ ಕಾರಿಸಿದ್ದೆ ಐನೊಂದು ಪಂಡ ಇತ್ತೆ ತುಳು ಜನಕ್ಲೆನ ತುಳು ತಪಂಡ ಕನ್ನಡ ಡಿಫ್ರೆಂಟ್ ಆದ್ ಪಾತಿರ್ವೇರು ಕೆಲವೊಂದು ಸರಿ ಬೇತೆ ಬೇತೆ ಸೊ ಇರೇಗ ಕನ್ನಡ ಭಾಷೆ ಪಂಡ ಇತ್ತೆ ತುಳುಟು ಮಲ್ತಿನೇದವರ ಕನ್ನಡ ಇರೇಗ ಪರ್ಫೆಕ್ಟ್ ಆದ್ ಬತ್ತನ ಅದಲ್ಪ ಕೆಲವು ಸರ್ತಿ ದಾದ ಕನ್ನಡ ಸಿನಿಮಾ ತುಳು ನಮ್ಮ ಕುಡ್ಲ ಕನ್ನಡ ಪಾತಿರ್ರೆ ಬಂದ್ಪೇರು ಅವು ಹಾಕೊಂಡು ಬೊಕ್ಕ ಹಿಂಗೆ ಸೀರಿಯಲ್ ಪೂರ ಮಂತೆ ರಾಧ ಕಲ್ಯಾಣ ಒಂಜಿ ಮುರಣಿ ಇಂಚಿ ಪೋಗ ಒಂಜಿ ನೆನಪೊಂದು ಐತೊಂದು ಸೀರಿಯಲ್ ಮಂತೆ ಐಟ್ಲೊಂದು ಎಸ್ ಐ ಕ್ಯಾರೆಕ್ಟರ್ ಮಂತೆ ಐಟ್ಲ ಮಂತೆ ಬೊಕ್ಕ ಅಕ್ಕಲ್ನೊಟ್ಟಿಗೆ
ಟೀಮ್ದೊಟ್ಟಿಗೆ ಪಾತೇರು ನಂಗೆ ಆ ಕನ್ನಡ ನಂಗೆ ಬರ್ಕೊಂಡು ಕೆಲವು ಸರ್ತಿ ಸಡನ್ ನಂಗೆ ಪಾತೇರದೆ ಭಂಗ ಆಪುನು ಒಂಚೂರು ಆ ಕನ್ನಡ ಅಂತ ನಮ್ಮ ತುಳುಕು ಸಟ್ಟ ಆದಿಪುನು ನಾಲೈ ಅಂತೆ ಸಡನ್ ಕನ್ನಡ ಪಾತೇರ್ನಾಗ ಲಾಳು ಇಂಚ ಅಂಚ ಆಪುನು ಲಾ ಇತ್ನ ಲಾ ಔಪ್ರ ಅಂತೆ ಅಂಚ ಆಪುನು ಆತೆ ಪನ್ನ ಕನ್ನಡ ಸಿನಿಮಾಗ ಇರೆಗ್ ಒಂಜಿ ಆಪರ್ಚುನಿಟಿ ಕೊರ್ನ ಏರ್ ಪಂಡದು ಪನ್ನ ಫಸ್ಟ್ ಇರ್ ಕನ್ನಡ ಸಿನಿಮಾ ಫಸ್ಟ್ ಗವಿ ಸುದೇಶ್ ಭಂಡಾರಿ ಆಯ್ತು ಪ್ರೊಡ್ಯೂಸರ್ ಬಂಡ ಚೆಲ್ಲ ಬಿಲ್ಲಿದ ಸುದೇಶ್ ಭಂಡಾರಿ ಯಾರು ಪ್ರೊಡ್ಯೂಸರ್ ಸಾಯಿ ಕೃಷ್ಣ ಸರ್ ಅಕ್ಕಲಾಡು ಜನ ಸಾಯಿ ಕೃಷ್ಣ ಎಲ್ಲ ಸುದೇಶ್ ಭಂಡಾರಿ ಹೆಂಗೆ ಕೊರ್ನ ಅವಕಾಶ ಫಸ್ಟ್ ಅದ ಕನ್ನಡ ಸಿನಿಮಾ ಐದು ಬಕ್ಕದ ಪೂರ ಒಂಜಿ ಹಾಕ್ಲಿ ಕೆಲವು ಫೋನ್ ಮಂತದ್ದು ಅಂದ ಪಂಡ ಚೆಲ್ಲಾ ಪಿಲ್ಲಿಡ್ ಒಂಜಿ ವಿಜಯ ರಾಘವೇಂದ್ರ ಇರ್ನ ಜೊತೆ ಆಕ್ಟ್ ಮಲ್ತೀರಿ ಸೊ ವಿಜಯ ರಾಘವೇಂದ್ರನ ಬಗ್ಗೆ ಪನ್ನೋಟ್ ಪಂಡ ನಮ್ಮ ಊರ್ದ ಮರ್ಮೈ ಅಂದೆ ನಮ್ಮ ಊರ್ದ ಪೊಣ್ಣನೆ ಮದಿಮೆ ಆತಿನಾರ ಸೊ ಅರ್ನ ಬಗ್ಗೆ ಬೆಳ್ತಂಗದ ಪೊಣ್ಣ ಮದ್ಮೆ ಆತಿನಾರೆ ಅರ್ನ ಬಗ್ಗೆ ಪನ್ಯಾರದ ನವಜಿ ಬಾಲೆ ಅವು ಎರಡು ಬಣ್ಣಕ್ಕೆಲ್ಲ ವಿಜಯ ರಾಘವೇಂದ್ರ ಸರ್ ಬಣ್ಣ ಒಂಜಿ ಬಾಲೆ ಎಡ್ಡೆ ಒಂಜಿ ಕಲಾವಿದೆ ಪಾತಿರ್ನ ಎಡ್ಡೆ ಪಾತಿರುವೇರು ಪೊರ್ಲು ಪಾತಿರುವೇರು ದಾಲೊಂಜಿ ಅಹಂಕಾರ ಇಜ್ಜಂದ್ರೆ ಒಂಜಿ ಕಲಾವಿದೆ ಯಾಂತುವಿನ ಟೈಮುಡು ಇತ್ತೆಲ್ಲ ಅಂಚನೆ ಉಳ್ಳೇರದ ಹಿಂಗೆ ಗೊತ್ತು ತೂನಾಗ ಗೊತ್ತಾಪು ಅದಾದ ಫೋನ್ ಮನ್ಪು ಅನ್ಲ ಪಾತಿರೊಂದು ಕಾಂಟ್ಯಾಕ್ಟ್ ಉಪ್ಪುವ ಅಂಚ ನಮ್ಮನ ಚಿನ್ನಾರಿ ಮುತ್ತ ಅಂತ ಪನ್ಪೇರು ಚಿನ್ನಾರಿ ಮುತ್ತಾನೆ ಯಾರು ಇತ್ತೆಲ್ಲ ಅವೇ ಆ ನೇರ್ದು ಬಿದೆ ಬೈಚಿರು ಪಾಪ ಎಡೆ ಜನ ಪಂಡ ಇತ್ತೆ ತುಳು ಆಯ್ತು ಬೊಕ್ಕ ಕನ್ನಡ ಮಾಡ್ತಾರೆ ಕನ್ನಡ ಆಯ್ತು ಬೊಕ್ಕ ಮಲಯಾಳಂ ಮಲ್ತಾರೆ ಸೊ ಮಲಯಾಳಂಗೆ ಏನ್ ಚೇಂದ್ರಿ ಕೊರಿಯಾರು ಪಂದು ಮಲಯಾಳಂಡು ಇಂಕ ಈ ಕಾರ್ತಿಕ್ ಬಡ್ದವ್ರಿ ಮ್ಯಾನೇಜರ್ ಇಂಕಲ್ಲ ಸಿನಿಮಾ ಇಂಡಸ್ಟ್ರಿಡು ಈ ಆರ್ಟಿಸ್ಟ್ ನಕ್ಲೇನು ಮಂತು ಕೊರ್ಪುನ ಕನ್ನಡದಕ್ಲೆ ಕಾವಡು ಮಲಯಾಳದಕ್ಲೆ ಕಾವಡು ಮುಲ್ತ ಆರ್ಟಿಸ್ಟ್ ನಕ್ಲ ಗುರ್ತೇ ಪೂಜತೆ ಐಕೊ ಎರಡು ಮೂರು ಜನ ಮೂರು ಮ್ಯಾನೇಜರ್ ನಕ್ಲು ಉಂದುಲ್ಲೇರು ಐಟ್ ಕಾರ್ತಿಕ್ ಮನ್ಪುನ ಇಂಕೊರಿ ಫೋನ್ ಮಂತೆ ನಿಜ ಒಂಜಿ ಮಲಯಾಳಿ ಪಿಕ್ಚರ್ ಅವಕಾಶ ಉಂಡು ಬಣ್ಣ ಮನ್ಪುವರ ಪುಗವಂಡೆ ಮನ್ಪು ಏರು ಎಂಚಿನ ದಾಲ ಬಂತು ಜಿಂಕ್ ಮನ್ಪುಗ ಬಂಡೆ ಐದು ಅಕ್ಕ ಒಂಜಿನ ಹೋಟೆಲ್ಗೆ ಹಾಕಲು ಒಂಜಿ ಹೋಟೆಲ್ ರೂಮ್ ಅಂತ ಇತ್ತಾರೆ ಹಾಕಲು ಡೈರೆಕ್ಟರ್ಲ ಅಸೋಸಿಯೇಟ್ ಡೈರೆಕ್ಟರ್ಲ ಆಡೆ ಪೋಯ ಲೆತ್ತೇನೆ ನಾನು ಪೋದ ಒಂಜಿ ಸರಿ ಹೀಗೆ ಒಂದು ಅವ್ರಿ ಮಲಯಾಳಿ ಬಂಡೇರು ಒಂಜಿ ಕನ್ನಡ ಬಂಡೇರು ಕನ್ನಡ ಅಂತ ಗೊತ್ತಿತ್ತು ನಾನು ಇವ್ರು ಇತ್ತೇರು ಅಂಚಾಕ್ಲು ಬಂಡೇರು ಇಂಚೆ ಒಂಜಿ SI ಕ್ಯಾರೆಕ್ಟರ್ ನೆಟ್ಟು ಉಂಡು ಅಯ್ಯೋ ಬಂಡೆ ಬಂಡ ತುಳುಟ್ಲ SI ಕನ್ನಡಲ SI ಸೀರಿಯಲ್ಲ SI ಮಲಯಾಳಿಡ್ಲ SI ಆಗಂಡ ಮಲೇಜ್ ಮನ್ಪುಗ ಬಂಡೆ ತೂಕ ಇಂಚಿನ ಇಂಚೆ ಒಂಜಿ ವಿಷಯ ಬಂಡೆ ಸನ್ನಿವೇಶ ಬಂಡೆ ಈ ತೋರ್ತನ ಇಂಚೆ ಬರ್ಪೆ ಈ ಮಾಡಕ್ಕೆ ನೋಡಿ ಇಂಚೆ ಮಲಯಾಳಿ ಬೊಕ್ಕ ತುಳು ಮಿಕ್ಸ್ ಮಂತಕ್ಕೆ ನೋಡು ಬಂಡೆ ಬಂಡೆ ಮಂತೆ ಮಂತದ್ದು ಆಡ ಪಿದೆ ಬತ್ತು ಆಕಲು ಬಂಡೆ ಓಕೆ ಅಂಕಲ್ ಪನ್ಪ ಅಂಡು ಕಡಪುಡಿರ ರೂಮ್ ನೋಡು ಆಡ ಬತ್ತು ಬಂಡೆ ಪೂರಟ್ಲ SI ಮತ್ತೆ ಅಂತ ಅದ ಮನ್ಪೊ ಮಾರೆ ಎಂಡ ಅಂಚ ಒಂದೇ ದಿನ ನೋಡ್ಬೇಕು ಹಿಂಗೆ ಸುದ್ದಿ ದಿಕ್ಕ ನಾವು ಎನ್ನ SI ಕ್ಯಾರೆಕ್ಟರ್ ಬೇತೆ ಜನಕ್ಕೆ ಬೋಂಡು ಓ ಬೇಜಾರ ಶಾ ಮಲಯಾಳಿ ಪಿಕ್ಚರ್ ಒಂದು ಎಡ್ಡೆ ಅವಕಾಶ ಇತ್ತು ಬೊಕ್ಕ ಗೊತ್ತಾರ ಏರು ಡೈರೆಕ್ಟ್ರು ಯಾನ್ ಮಂತದ್ದು SI ಅಂಡ್ SI ಮಂತದ್ದು ಅಂದ್ ಮನಸ್ಸು ಭಾರಿ ಫೀಲ್ ಆನ್ ಐದಕ್ಕೆ ಶೂಟಿಂಗ್ ಸ್ಟಾರ್ಟ್ ಆದ ಶೂಟಿಂಗ್ ಪೂರ ಆವನಿಪ್ಪನಾಗ ಒಂಜಿ ದಿನ ಕರ್ದುವೆ ಕಾರ್ತಿಕ್ ಫೋನ್ ಅಂತೆ ಮೂಜಿ ದಿನ ನೈಟ್ ಶೂಟಿಂಗ್ ಉಂಟು ಮನ್ಪೋರಾಗ ಎಂಡೇರು ದೇವರ ದಟ್ಟು ಅವು ಎಂಕೊಂಚ ಅವಕಾಶ ಫ್ರೀ ಇತ್ತೆ ಮೂಜಿ ದಿನ ಅಲ್ಲ ಮನ್ಪೋಯ್ ಅಂಡೆ ಇಂಚಿನ ಕ್ಯಾರೆಕ್ಟರ್ ಉಂಡ್ಲಾಗೆ ಎಂದಿಜ್ ಅವೇ ಟೀಮ್ ಒಂದು ಗೊತ್ತಾಯ್ಕ ಕ್ಯಾರೆಕ್ಟರ್ಗೆ ಎಂದಿಜ್ ಮನ್ಪೋಯ್ ಬಂಡೆ ದಕ್ಕೇಡು ಸಟ್ ಬರ್ದಿತ್ತೇಳು ಅದೇ ಬರ್ರೆ ಅಂಡೆ ಪೋಯ್ ಫೋನಾಗ ಒಂಜಿ ಅಡ್ಡ ಒಂಜಿ ಇಸ್ಪೀಟ್ ಗೊಬ್ಬುನ ಗಂಗಸರ ಬರ್ಪುನ ಒಂಜಿ ಹೋಟೆಲ್ದಲ್ಕ ಅಡ್ಡ ಎನ್ನನೆ ಅಡ್ಡ ಯಾನೈಕ ಓನರ್ ಆ ಕ್ಯಾರೆಕ್ಟರ್ ದೇವರು ಐದು ಒಂಜಿ ಸೀನ್ ಹಿಡಿದು ತಪ್ಪು ಅದೊಂದು ಮೂಜಿ ಸೀನ್ ಅವಲ ಹೀರೋನೊಟ್ಟಿಗೆ ಹೀರೋಯಿನ್ನೊಟ್ಟಿಗೆ ಬೇಲೆ ಅಂತ ಒಂದಿಪ್ಪುನಾಯಿ ಯಾನು ನೆಟ್ ಆಟೋಡು ಬೇಲೆ ಅನ್ಪುನಾಯಿ ಒಂಜಿ ಹುಡುಗ ಹುಡುಗ ಅಂತೀಯರ ಪೂಪುನ ಪಾಸ್ ಸೀನ್ ಆ ಹುಡುಗನ ಬೇಲೆಗೆ ಸೇರ್ಸವೆ ಅಪ್ಪ ಆಯನ ಬಗ್ಗೆ ಪಾತಿಯರ್ನ ಶೋಕದ ಸ್ಕಿನ್ ಭಾರಿ ಖುಷಿ ಆದ ದೇವರು ಉಳ್ಳೇರು ನಮ್ಮ ಅಜ್ಜಿ ಉಳ್ಳೇರು ಒಂಜೇನ್ ಕೈ ಬಿಡ್ನಾಗ ನಾನೊಂಜಿ ನಮಕ್ಕೆ ತಿಕ್ಕೊಂಡು ಬಂದಿತ್ತು ನಂಗೊಂದು ಬರ್ದಿತ್ತು ತಿಕ್ಕೊಂಡು ಅಂಚ ಪಂಡ ಈರೊಂಜಿ ಕನಸು ಕಂಡಿದಿತ್ತರ ಪಂಡ ಎಂಕ್ ನಂಜಿ ಸ್ಕೂಲ್ ಟೈಮ್ ಉಡು ಎಂಕ್ SI ಆವಡು ಸೊ ಇರೆಗ್ ಕನ್ನಡ ತುಳು ಮಲಯಾಳಂ ಮಾತ ಫಿಲ್ಮ್ ಉಡು ಇರೆಗ್ ಫುಲ್ SI ತಿಕ್ಕಿದ್ದೇನೆ ಸೊ ಅವು ಇರೆಗ್ ಮಸ್ತ್ ಖುಷಿ ಆದಿಪ್ಪು ಖುಷಿದ ಆ ಒಂದುಂಡು ಆದ ಮನಾಗ ನಮ್ಮ ಜೀವ ನಮ್ಮ ವಾಯ್ಸ್ ಅದಕ್ಕೆ ಸೂಟ್ ಆಪು ಅಂಚ ಅದು ಮಾತೆಟ್ಲ ಇತ್ತ ಎಲ್ಲಂಜಿ ಪಿಕ್ಚರ್ 7 ತಾರೀಕು ಮಾಡಿದೆ ಆಗಸ್ಟ್ 7ಕ್ಕೆ ರಿಲೀಸ್ ಐಟ್ಲ SI ಅನ್ನು ಅಂದ್ರೆ ಈತನೆಟ ಮಂತನ SI ಇದು ಡಿಫ್ರೆಂಟ್ SI ಇಂದು ಅಂಚ ಅದು ಅಂತ ಡಿಫರೆಂಟ್ ಉಂಟು ಕಾಮಿಡಿ ಅನದ ಫಿಲ್ಮ್ ಫುಲ್ ಪಿಕ್ಚರ್ SI ಕ್ಯಾರೆಕ್ಟರ್
ಸೊ ಇದು ಪೂರ ತೂನಾಗ ನಮಕೊಂಜಿ ಸಪೋರ್ಟ್ ಪಂದಿಪ್ಪೇರು ಪಂಡ ಇಲ್ಲಡ್ ಸಪೋರ್ಟ್ ಮನ್ಪುನಾಕಲು ಸೊ ಇಲ್ಲದಕ್ಲೆನ ಸಪೋರ್ಟ್ ಎಂಚೈತೆ ನಮ್ಮ ಒಂಜಿ ಡ್ರಾಮಾದ ಒಂಜಿ ಎಂಟ್ರಿ ಕೊರಿಯಾ ಸೊ ಇಲ್ಲದಕ್ಲೆನ ಸಪೋರ್ಟ್ ಎಂಚೈತೆ ಇಜ್ಜಂಗೆ ಸಪೋರ್ಟ್ ಗಂಡ ಎಡ್ಡೈತು ನಾನು ಐತೆ ಇಲ್ಲ ನಾ ಅಪ್ಪಮ್ಮನ ಸಪೋರ್ಟ್ಲೇ ಮದ್ಮೆ ಹಿಡಿದು ಅಪ್ಪಮ್ಮನ ಸಪೋರ್ಟ್ಲೇ ಇತ್ತಂಡು ಮದ್ಮೆ ಆಯ್ಬೇಕು ಬಡಿ ಜೋಕಲ್ನ ಸಪೋರ್ಟ್ಲೇ ಇತ್ತು ತೊಂದರೆ ಇಚ್ಚಿ ಆಯ್ತು ಕಲ್ಪನಾ ಸ್ವೀಟ್ಸ್ ಇಪ್ಪನಾಗನೇ ಆ ನಾಟಕ ಮಂತ ಒಂದು ನಿಮ್ಮಂಡೆ ಅಲ್ಪ ಮಾತ್ರ ಇಂಕ ಇದಾದ ಬಣ್ಣಗ ಅವು ಸಹಜ ಆಪುನಾನೆ ಬೇಲಾನಗ 6 ಗಂಟೆ 6:30 ಗಂಟೆ ಆಪುನ್ ಬಯ್ಯ ನಾಟಕ ಇಂಕ 3 ಗಂಟೆ 3:30 ಗಂಟೆ ಬಿದರೋಡು ಒಂಜಿ ದಿನ ಬಿಡುವಿರು ಅಡ್ಡಿನ ಬಿಡುವಿರು 3 ದಿನ ಬಿಡುವಿರು 4 ದಿನ 6 ದನಿ ಬುಡಿಯರು ನಾನೆಲ್ಲ ಬಾಕಿದ ಬೇಲದಾಕ್ಲಿ ಎನ್ನೊಟ್ಟಿಗೆ ಎತ್ತನಾಕ್ಲಿಲ್ಲ ಇರುತ್ತೆ ಅಕ್ಲಿ ಬನ್ನಿರಿಸ್ಕೊಂಡು ಆ ದಿನವಲ್ಲ 3 ಗಂಟೆ ಹೋಗಿ 3 ಗಂಟೆ ಇಂಕ್ಲು 6 ಗಂಟೆ ಬಿಟ್ಟು ನೋಡು ಐದು ಕೊಂಚ ದನಿ ಲೆತ್ತೀರಿ ನನ್ನ ಪಂಡೆ ತಿಮ್ಮ ಈ ಒಂಜ ನಾಟಕ ಮಂತು ಇಜಿನ ಬೇಲೆ ಮಂತು ಅಂಡಿದ್ದು ಹೆಂಗೆ ನಾಟಕದ ಮೊದಲು ಜೋರಿತ್ತು ನವಾಗ ಬೇಲೆದು ಹೆಂಗೆ ನಾಟಕನೇ ಪೋಯ್ ನಾಟಕೀನ ಕೈ ಬತ್ತೇನೆ ಕೈ ಬರ್ತದೆ ಅಂಚೆ ಪಂಡ ಆ 16 ವರ್ಷದ ಜರ್ನಿಡ್ ನಮಕ್ ಒಂಜಿ ಬೇಲೆಡ್ ಒಂಜಿ ದನಿ ತಿಕ್ಕು ಇರ್ಪಂಡ ಎಡ್ಡೆದ ದನಿ ತಿಕ್ಕು ಇರ್ಪಂಡ ಒಂಜಿ ಪುಗರ್ನವೆ ಆವಡ್ ನಮ ದಾಯಮಣ್ಣ ಐಟು ಫಸ್ಟ್ಗೆ ಯಾನಾಡಿ ಬೇಲೆಗೆ ಸೇರಿನಾಗ ಇತ್ತೆ 3 ಜನದ ಅನ್ನಕ್ಲು ಮಿಗಿ ಬಲೆ 3 ಜನ ಉಳ್ಳೇರು ಆಕಲ್ಲ ಅಮ್ಮೇರಿತ್ತೀರಿ ಆ ಬೇಲೆಗೆ ಸೇರಿನಾಗ ಅಜ್ಜೀರ್ ಆರು ಯಾನ್ ಅಪಗಲ ಇತ್ತದಲ್ಲ ಅಪಗಲ ಗುಂಡು ಗುಂಡೆ ಕೊಂಕಣಿ ಇರ್ಲಕ್ಕ ಇತ್ತ ಚೀಯರೆ ಅಪಗ ಮಾತೆಲ್ಲ ಬತ್ತ ಅಡಕೇನು ನೀರಿನ ಪುಲ್ಯ ಆರಪ್ಪ ಅಂದಿ ಅನ್ನ ಪುಲ್ಲಿ ಪುಲ್ಲಿ ಅನ್ನುವಂತೆ ಅಂಜಿತ್ತೆ ಮುಕ್ಕಲು 3 ಜನ ಉಳ್ಳೇರು 3 ಜನ ಇಟ್ಲ ಐಟ್ಲ 3 ಜನ ಎಡ್ಡೆ ತೊಂದರೆ ಇಚ್ಚಿ ಕಲ್ಪನಾ ಸುಡಿಸಿದ ಮೂಜಿ ಅನ್ನಕ್ಲ ಅಂಚೆ ತಿಮ್ಮ ಪಕುಲಾಲ್ ಜನಕ್ಲೆಗೆ ಆಕ್ಲೆಗೆ ತಿಮ್ಮೆ ರಡ್ಡೆ ಜನ ರಡ್ಡೆ ಯಾನ್ ಬೇಲೆ ಮಂತ್ರಿ ಮಂಡ್ಯತೆ ಕಲ್ಪನಾಡ್ಲ ಚಾಪರ್ ಕಡ್ಲ ಕಲ್ಪನದ ದನ್ನಕ್ಲ ತಿಮ್ಮ ಅಂದಲೆ ಪೋನಿ ಎನ್ನ ಕಾಪಿ ಗಾಡ್ ಸಾರ್ಲ ತಿಮ್ಮ ಅಂದಲೆ ಪೋನಿ ಶಾಮ್ಯ ಅಕ್ಕಲ ತಿಮ್ಮ ಅಂದಲೆ ಪೋನಿ ತಿಮ್ಮ ಅಂಜಿ ಫೇಮಸ್ ಅಕ್ಕಲಿಗೆ ಮಾತ್ರ ಕೆಲವರು ಟೀಕೆ ಅಂದಲೆ ಪೋನಿ ಅಂಚೆ ಬರೋಣ ಪಂಡ ಇತ್ತೆ ತುಳುವಾಂಡ ನಮಕ್ ನಮ್ಮ ಎಲ್ಲೆರ್ ದಿಂಚ ಕಲ್ತೊಂಬೈದ್ನ ಕನ್ನಡ ನಮ್ಮ ಕಲ್ಪೋಲಿ ಸೊ ಮಲಯಾಳಂ ಪಂಡಿದಿರೆಗ್ ದೊಂಬೆ ಪಂಡ ಭಾಷೆ ಗೊತ್ತಿತ್ತಂಡ ಪಂಡದು ವಿಷಯ ಮುನ್ನಕ ಪಿಕ್ಚರ್ ಮಲಯಾಳಿ ಮಾತ್ರ ಐಟ್ ಎನ್ನ ಲ್ಯಾಂಗ್ವೇಜ್ ತುಳು ಪನ್ನಗ ಒಂಜಿ ಮನಲೈತೆ ಮಲಯಾಳಿ ಪಿಕ್ಚರ್ ಹಾಕ್ಮಂತೆ ಹಾಕ್ಮಂತ ನಂದು ಅಂಡ ಆಯ್ತ ಭಾಷೆ ಮನ್ನಗ ಯಾನ್ ಪಾತೇರ್ನ ಭಾಷೆ ತುಳು ದಯಮನ್ನಗ ಆ ಸ್ಟೋರಿ ಹಂಚ ಉಂಡು ಕುಡ್ಲಾಡ್ ನಡಪನ ಘಟನೆ ಅಂಚೆ ಕುಡ್ಲದ ಆರ್ಟಿಸ್ಟ್ ಆಗ್ಲಿ ನಾಡು ಅಂತೀರಾಕುಲು ಅಂಚೆ ಅದು ಎಂಕ್ಲೆ ಒಂಜಿ ಅವಕಾಶ ದಿಕ್ಕಂದು ಯಾನ್ ಬೊಕೊಂಜಿ ಪಿಂಕಿ ರಾಣಿ ಉಲ್ಲ ಆರು ಆರೆಗ್ಲ ಎಡ್ಡೆ ರೋಲ್ ಎಂಕ್ಲೆ ಎಡ್ಡೆ ರೋಲ್ ದಿಕ್ಕಂದು ಮಂತೆ ಪಂಡ ಐತೆ ಈರ ಫಿಲ್ಮ್ಡ್ ಮಂತಾರೆ ಸೊ ಮಲಯಾಳಂ ಇರ್ ಕಲ್ತಾರ ಪಂದ್ ಮಲಯಾಳಿ ಹೆಂಗೆ ಆಲ್ರೆಡಿ ಒಂದಂತೆ ಬರ್ಪುಂಡು ದಯಮಣ್ಣ ಯಾನ್ ಹೆಚ್ಚಾದ ಮಲಯಾಳಿ ಪಿಕ್ಚರ್ ತೂಪ್ಯಾನ್ ಯಾನ್ ಪಿಕ್ಚರ್ ಊಲು ಮಿಸ್ ಮಾಡ್ಬುಜಿ ಸಾಧಾರಣವಾದ ಯಾನ್ ಪಿಕ್ಚರ್ದ ದುಂಬುಲು ಬಾರಿ ಮಲ್ಲ ಮರಲೇನು ಎಲ್ಲಿ ಪುನಗನಿ ದಿನಕ್ಕೆ 3 ಪಿಕ್ಚರ್ ತೂಂತೆ ಇತ್ತೆ ವಾರಕ್ಕೆ 4 ಪಿಕ್ಚರ್ಲ ತುಪ್ಪೆ ತೂಪುಜಿಂದಿಜ್ಜಿ ಮಲಯಾಳಿ ತಮಿಳಾಡು ಎಡ್ಡೆ ಉಂಡು ಗೊತ್ತಾಣ ನನ್ನ ಐಟ್ ಆ್ಯಕ್ಟಿಂಗ್ ಎಡ್ಡೆ ಉಂಡು ಆ್ಯಕ್ಟಿಂಗ್ ಎಡ್ಡೆ 10 ಇಯರ್ ಬೋಪೆ ಕಲ್ಪೆರೆ ಉಂಡು ಅದೇ ಕಲ್ಪೊಡು ಕೆಲವು ಸರ್ತಿ ಕಲ್ಪೆರೆ ತಿಕ್ಕೊಂಡು ಓ ಯಾನ್ ನಾಟಕಲ ಅಂಚನೆ ಎಂಕಲ ಟೀಮ್ದ ನಾಟಕ ಅಂತ ಯಾನ್ ಬೇತೆ ಪ್ರತಿ ಒಂಜಿ ಟೀಮ್ದ ನಾಟಕಲ ತುಪ್ಪೆ ಅಂಚೆ ಪ್ರತಿ ಒಂಜಿ ಟೀಮ್ ದೋಕ್ಲೆ ಅಂಡ ಮಾರಿ ಬೋಕ್ ಇಡಲಿ ಪ್ರತಿ ಒಂಜಿ ಟೀಮ್ದ ನಾಟಕಲ ತೂಪೆ ದಾಯ ತೂಪೆ ಒಣ್ಣಗ ಕೆಲವು ಕಲ್ಪೆರೆ ತಿಕ್ಕೊಂಡು ಸಿನಿಮಾಡ್ಲ ಕಲ್ಪೆರೆ ತಿಕ್ಕೊಂಡು ನಾಟಕಡ್ಲ ಕಲ್ಪೆರೆ ತಿಕ್ಕೊಂಡು ಪಂಡ ಇತ್ತೆ ನಾಟಕಡ ಪಂಡಾಂಡ ಐತೆ ನಮ್ಮ ಊರುಡೆ ನಾಟಕ ಪಂದಿಪ್ಪುಜಿ ಬೇತೆ ಬೇತೆ ಕಡೆ ಇಟ್ಟು ನಮಕ್ ನಾಟಕ ಪಂದಿಪ್ಪು ಓಡೆ ಪೂರ ಪೋತಾರ್ ಪಂಡ ದೂರ ಪೂರ ಪೋತಾರ್ ಪಂಡ ದೂರ ಪಂಡ ದುಬೈ ಬ್ಯಾರಿನ್ ಮಸ್ಕತ್ ಕುವೈಟ್ ಕತಾರ್ ಡೆಲ್ಲಿ ಆತ ದೂರ ಹೋಗ್ತಾ ಅಲ್ಪ ಪೂರ ನಮ್ಮನ ತುಳುತ್ತಾನೆ ತುಳುತಾಗ್ಲಿ ಈ ಮೇಟ್ ಕುಂದಾಪುರ ಕುಂದಾಪುರ ಅಂಚು ಬೋಣ ಕನ್ನಡ ಕನ್ನಡ ನಾಟಕ ಅಲ್ಪ ನಮ್ಮ ತುಳು ತೂಪಿನಕ್ಲಿ ಮಸ್ತ್ ಜನ ಉಲ್ಲೇರ್ ಗೊತ್ತಾಂಡೆ ಮುಲ್ಪ ನಮ್ಮ ಪ್ರೇಕ್ಷಕೆ ನಮ್ಮನ ಗೆಂದ ಅದೇರಿ ಸೊ ಅಲ್ಪದ ಪ್ರೇಕ್ಷಕನ ರೆಸ್ಪಾನ್ಸ್ ಎಂಚೆತ್ತನೆ ಈ ರಂಜಿ ಕ್ಯಾರೆಕ್ಟರ್ ದುಬೈ ಬ್ಯಾರಿನ್ ಮಸ್ಕತ್ ಪೂರ ಪೋಂಡ್ ಉಂಡು ಅಲ್ಪ ನಮ್ಮನ್ನು ಹೋಗಿ ಕೊಡ್ಲಿ ದೇವರ್ಲೆ ಕಾಣ್ಬೇಕು ಕಲಾವಿದರು ಬಂದ ಆತ್ತು ಮರ್ಯಾದೆ ಕೊಡ್ಬೇಕು ಆತು ಗೌರವ ಕೊಡುವಂತೀರಿ ಒಂಜಿ ತೂಪುನ ಟ್ರೀಟ್ಮೆಂಟ್ ಒಂಜಿ ರೂಮ್ ವ್ಯವಸ್ಥೆ ಮಾಡು ಉಂಟುನ ತಿನ್ಪುನ ಚಾತ್ ವ್ಯವಸ್ಥೆ ಪೂರ ವ್ಯವಸ್ಥೆ ಭಾರಿ ಶೋಕ್ ಮಂತ ಅಂತೀರಿ ಅಂತ ಬಾಂಬೆಗೆ ಹೋಗಂತ ಬಾಂಬೆಡು ಎಂಕಲ್ನ ರೆಕಾರ್ಡ್ ಉಂಟು ಚಾಪರ್ಕ ತಂಡದ ರೆಕಾರ್ಡ್ ಉಂಡು ಎಂಕಲ್ನ ಬಾಂಬೆಡು 45 ದಿನಟ್ಟು 91 ಶೋ ಮಂದ ಒಂಜಿ ರೆಕಾರ್ಡ್ 45 ದಿನಟ್ಟು 91 ಶೋ ಒಂಜಿ ರೆಕಾರ್ಡ್ ಅಂಡ ಸೆಕೆಂಡ್ ಮೂಜಿ ಒಂಜರೆ 36 ಗಂಟೆಡು 5 ಶೋ ಅದನ್ನ ಮಂತೆ
ಕಾಂಡೆ ಮಧ್ಯಾಹ್ನ ಬೈಯಾಗ ರಾತ್ರಿ ಪಿರ ಕಾಂಡೆ ಪಿರ ಮಧ್ಯಾಹ್ನ ಒಂಜಿ ಚೂರು ನಿದ್ರೆ ಇಜ್ಜ ಅಂದೆ ಮಂತದ ಅಪರ ಟೈಮ್ ಐದು ಇತ್ತಕಲು ಒಂದು ಇನ್ನೊಡಿ ಮಂತ್ರಿ ಅಂದು ಪಂಡ ಒಂಜಿ ದಿನ ಟಾತ್ ಪ್ರೋಗ್ರಾಮ್ ತಿಕ್ಕೊಂಡಿರ್ತೇನೆ ಬಾಂಬೆ ಅಪ್ಪ ಎಂಗ್ಲಿಗೆ ಇತ್ತಲೆ ಎಂಗ್ಲಿಗೆ ಬಾಂಬೆಗೆ ಚಾಪರ್ಕ ಬಂದಾಗ ಲೆತ್ತೊಂದುಲ್ಲೇರು ಅಂಡ್ ಇತ್ತ ಅಲ್ತ ಈ ಒಂಜಿ ಹಾಲ್ ಸರಿಗಟ್ಟಿ ಇಚ್ಚಿ ಅಂಚಾದು ಪೋಂಡೊಂಜಿ 10-15 ಶೋ ಮಂತ್ ಬರ್ಪ ಎಂಗ್ಲು ಪೋಂಡು ನಾನು ಈ ಸರ್ತಿ ಪೋತಿಜಿ ಎಂಗ್ಲು ನೆಕ್ಸ್ಟ್ ಇಯರ್ ಪೋಪ ಪಂಡ ಒಂಜೇ ಸ್ಕಿಟ್ ಮನ್ಪವನ ಅದು ಬೇತೆ ಬೇತೆ ಒಂಜಿ ರಡ್ಡು ನಾಟಕ ಬರ್ತಂದು ಫೋನಾಗ ಎಂಗ್ಲು ಓಕೆ ರಡ್ಡು ನಾಟಕ ರಡ್ಡು ನಾಟಕನು ಪಾಲ್ ಮಂತ್ ಮಂತ್ ಪಂಡ ನಮ್ಮ ಊರ್ದಕ್ಕೆಲ್ಲ ಮಸ್ತ್ ಪುಗಾರ್ ಬೇರೆ ಪಿದೆ ಊರ್ದಕ್ಲೆ ಪುಗಾರ್ನಾಗ ನಮಗೆ ಮಸ್ತ್ ಖುಷಿ ಆಪುಂಡ ಬಾಂಬೆ ದಾದ ಬಂದಾಗ ಅಪ್ಪಗ ಆ ಟೈಮ್ ಪಂಡತೆ 45 ಸಂಪತ್ತೊರ್ಮ ಶೋಮ ಅಂತ ಬಂಡತ ಅಪ್ಪಗ ಅವಳು ಬಾಂಬೆ ಅಂಚನೆ ಇತ್ತನು ನಮ್ಮ ಊರ್ದಕ್ಲ ಹೈಯೆಸ್ಟ್ ಇತ್ತೇರು ಅವಳು ನಾಟಕ ಶುರುವಾಪಿನಿ 8 ಗಂಟೆಗೆ ಏನ್ಲಗೀರು ರಾತ್ರಿ 1 ಗಂಟೆ ರಾತ್ರಿಗೆ ನಾಟಕ ಶುರುವಾಪಿನಿ ಪುಲ್ಯಗಂಡೆ 5 ಗಂಟೆ ಹಾಕೊಂಡು ನಾಟಕ ಬಿಡ್ನಾಗ ಇಂಟರ್ವಲ್ ಬರೋಂಡು ಅವಳು ಅವು ದಾಯ 1 ಗಂಟೆ ಶುರು ಆಗ್ಬಿಟ್ಟು ಹೌಸ್ಫುಲ್ ಅವಂತನು ಅವಳು ಮಾಟುಂಗಾಡು ಒಂಜಿ ಹಾಲ್ ಉಂಡು ಅವಳು ಹೌಸ್ಫುಲ್ ಅವಂತನು ಜನಕ್ಕಲು ಅಲ್ಪದ ಕ್ಲಾಸ್ ಇರೋ ಮೂಲ ಇಂಚಿನ ಅವೊಂದುಂಡು ಉಲಾಯಿ ಈ ನಮ್ಮನೆ ಜನ ದಾಯ ಬರೋದಿಲ್ಲೇರು ಅವು ದಾಯ 1 ಗಂಟೆ ರಾತ್ರಿ ಶುರು ಅಂತ ಪಣ್ಣಾಗ ಅವ್ರು ಪೂರ ಹೋಟೆಲ್ದ ವರ್ಕರ್ ನಕಲು ಅಕಲ್ನ ಬೇಲನಾಗ 12 ಗಂಟೆ ಹಾಕು ರಾತ್ರಿ 5 ಬಕ್ಕ ಟ್ರೈನ್ದು ಬರ್ಪೇರು ಟ್ರೈನ್ 24 ಗಂಟೆ ಉಂಡು ಅವಳು ಟ್ರೈನ್ದು ಬರ್ಪೇರು ಟ್ರೈನ್ ಸ್ಟೇಷನ್ದ ಕೈತಲೆ ಮಾಟುಂಗ ಹಾಲ್ ಇತ್ತನಿ ಅಂತ ಟಿಕೆಟ್ ಬ್ಲ್ಯಾಕ್ ಪೂರ ಅವಂತು ರೈಲ್ವೆ ಸ್ಟೇಷನ್ದೇ ಟಿಕೆಟ್ ಮಾರುವಂತೀರಿ ಎಂಗ್ಲ ನಾಟಕದ ಟಿಕೆಟ್ ಬ್ಲ್ಯಾಕ್ ಅವಂತು ಸಿನಿಮಾದ ಟಿಕೆಟ್ ಬ್ಲ್ಯಾಕ್ ಆಪನಗೆ ಎಂದಾರಿರು ನಾಟಕದ ಟಿಕೆಟ್ ಬ್ಲ್ಯಾಕ್ ಆಪನಗೆ ಎಂದಾರ ಎಂಕಲ್ ಆತನು ಚಾಪರ್ಗ ತಂಡದ ಆತನು ಖುಷಿ ಅವು ಅವಳು ಯಾ ನೈಟ್ ಯಾಕೆ ಮತ್ತೊಂದು ಅವಂಜಿ ಖುಷಿ ಅಂದ ಈ ನಾಟಕ ಅಂದು ಪಂಡ ಕೆಲವೊಂಜಿ ಕಡೆಟ್ ನಮಕ್ ಪಾಸಿಟಿವ್ ಪಂಡ ನಾಟಕಡ್ ಉಲ್ಲೇರು ಪಂಡ್ ಕೆಲವೊಂಜಿ ಟೈಮ್ ನೆಗೆಟಿವ್ ಲ ಬರ್ಪುಂಡು ಪಂಡ ನಾಟಕ ಕೆಲವರು ಪನ್ಪೆ ನಾಟಕ ಮನ್ಪುನ ಬೊರ್ಚಿ ಇತ್ತೆದ ಒಂಜಿ ಸಿಚ್ ಪಂಡ ಪುಂಜೋಕ್ಲೇನ್ ಕಡಪೆರ ಬಲ್ಲಿ ನಾಟಕ ನೇತ ಬಗ್ಗೆ ಇನ್ನ ಒಪಿನಿಯನ್ ದಾದೆಂದು ದುಂಬು ಅಂಚೆ ಇತ್ತಂದು ಇಜ್ಜಿ ಬಂದ್ಬಿದೆ ದುಂಬು ಒಂಜಿ ಟೈಮ್ ನಾಟಕ ಹಾಕುಮಂತನಾಯಿ ಪೋನಗ ಬನ್ನಗ ನಾಟಕದ ಪಣ ಅಂತೀರು ಅಲ್ಲ ಇತ್ತ ಅಂಚೆಜ್ಜಿ ನಾಟಕ ಅಭಿಯಾಯನ ಇತ್ತನೇ ಒಂಜಿ ಸ್ಥಾನಮಾನ ಬೈದು ನಾಟಕದ ಕಲಾವಿದರಿಗೆಲ್ಲ ಗೌರವ ಪಂಡ್ಪುಣ ಇತ್ತೆ ಬೈದು ಗೌರವ ಮರ್ಯಾದೆ ಓಲ್ಲೊಂಡಿತ್ತೆ ಏರ್ ಬತ್ತನಲ್ಲ ಪೊಣ್ಣಲ್ ಬರಡು ಆಂಗ್ಲಲ್ಲಿ ಬರಡು ಒಂಜಿ ನಾಟಕದ ಕಲಾವಿದಿತ್ತೆ ಆ ಬಂಡೆ ಎಕಡೆ ಬಂಡೆ ಉದಾಹರಣೆಗೆ ಬಂಡೆ ಯಾನಿತ್ತೆ ಪೋನಾಗ ಒಂಜಿ ದೇವಸ್ಥಾನ ಪೋನಾಗ ಸರ್ ನಮಸ್ತೆ ದಾಯ ಪನ್ಪೇರು ಸರ್ ಪನ್ಪೇರು ದುಂಬು ನಾಟಕ ದಾಯ ಪನಂತನಾಯಿ ಅಕಲು ಇತ್ತೆ ಸರ್ ಪನ್ಪೇರು ಆತ ಬದಲಾವಣೆ ಬೈದು ನಾಟಕ ಅತೇ ಗೌರವ ಉಂಡಿತ್ತೆ ಕಲಾವಿದರಿಗೆ ಅವತ್ತು ಖುಷಿ ಆಯ್ತು ಬದಲಾವಣೆ ಪೊನ್ನಲೆಗಳ ಅಂಚನೆ ಪೊನ್ನಲೆಗಳ ದುಂಬು ಅಲ್ಲಿ ನಾಟಕ ಹಾಕಿ ಅಲಿಯ ಇತ್ತೆ ನಾಟಕದ ಕಲಾವಿದೆ ಬಂದ್ಬಿಡು ಅಲ್ಲಿ ನಾಟಕ ಹಾಕಿ ಅಲಿಯ ಅಂಚೆ ಇತ್ತೆ ಚಾಪರ್ಕ ತಂಡದ ಕಲಾವಿದೆ ಕಲಸಂಗಮದ ಕಲಾವಿದೆ ಇತ್ತೆ ಪೂರ ಬಂದ್ಬೇರು ಪಂಡ ಬದಲಾವಣೆ ಜಗದ ನಿಯಮ ಬದಲಾವಣೆ ಆದೆಪ್ಪುಡು ಪಂಡ ಅಕ್ಲೆಗ್ ಇತ್ತೆದ ಪಂಡ ಕೆಲವೊಂಜಿ ಪಾಸಿಟಿವ್ ಆದ ಪನ್ಪಿರ್ ಕೆಲವು ನೆಗೆಟಿವ್ ಆದ ಪನ್ಪಿರ್ ನಮ್ಮ ಕರೆಕ್ಟ್ ನಮ್ಮನ ದೃಷ್ಟಿಕೋನ ಕರೆಕ್ಟ್ ಇತ್ತು ನಾವು ಸರಿಯಾದ ತೂಂಡು ಅವು ಸರಿಯೇ ಫಲ ಆದಿಪ್ಪ ತಪ್ಪುಡು ತೂಂಡು ಅವು ತಪ್ಪೇ ಅವು ನಮ್ಮ ತೂಪುನ ದೃಷ್ಟಿ ಅಂದೆ ದೃಷ್ಟಿಕೋನದ ಮೆತ್ತಿ ನಮ್ಮ ಎಂಚೆ ಎನ್ನಿವ ಅಂಚೆ ಪುಣ ಅಂದೆ ಇತ್ತೆ ಈರ್ ಫಸ್ಟ್ ನಾಟಕದ ಜರ್ನಿ ಶೆಡೆ ಈರ್ ಪಂಡರ್ ಬಲೆ ಚಾಪರ್ ಕಟ್ಟಿಯಮ್ಗೆ ಅನ್ಸೇರಿಯನ್ ಫಸ್ಟ್ ಗೀರೆಗೊಂಜಿ ಏರ್ನಲ ತೂ ಪಂಡ ಒಂಜಿ ಎಂಗ್ಲು ಫಿಲ್ಮ್ ತೋಂದಿ ಪೆಂಕ್ ಆರ್ಲಕ ಆವೋಡು ಪಂಡದು ಇತ್ತೆಂಡ ಪಂಡ ಒಂಜಿ ಇಪ್ಪುಂಡು ಪಂಡ ಯಾನರ್ಲಕ ಆವೋಡು ಎಂಕಾರು ಫೇವ್ರೇಟ್ ಅಂಚ ಪೊರೆಪುಂಡು ಸೊ ಈರ್ನ ಫೇವ್ರೇಟ್ ಏರ್ ಪಂಡದು ಪಂಡ ಯಾನ್ ಬೇರ್ನೊಂಜಿ ಆಕ್ಟ್ ತೂದಿ ಯಾನ್ ಕಲ್ತೆ ಅಂತ ಪಂಡದು ಈತ ಉಂಡೆ ಪಂಡ ಈರ್ ಎನ್ನಿದಾರ ಅಂದ್ ಬೇತಕ್ನಿತ ಮಸ್ತ್ ಮಲ್ಲ ಫಿಲ್ಮ್ ದಕ್ಕಲ್ ಪೂರ ಇಪ್ಪುರತೆ ಸೊ ಅಕ್ಲೆನ ಆಕ್ಟ್ ತೂದಿ ಎಂಕಲ್ ಅಂಚ ಮನ್ಪೋಡು ಅಕ್ಲೆನ ಒಂಜಿ ಇನ್ಸ್ಪೈರ್ ಆದ್ ಯಾನ್ ಒಂಜಿ ಸ್ಟೇಜ್ ಡುಲ್ಲೆ ಪಂಡ ಏರ್ನಾಡಲ ಇರ್ ಪನ್ಪರ ಪಂಡದು ಅತ್ತ ಅವು ಅಂಚ ಮಂತ್ರಣ ದಾನೆ ಆಪನ್ ಗೊತ್ತುಂಡೆ ಇತ್ತೆ ಉದಾಹರಣೆ ಮನ್ಪುಣದಂಡ ಇತ್ತೆ ರಾಜ್ಕುಮಾರ್ ಲೆಕ್ಕ ಆವಡು ಯಾನ್ ಎಣ್ಣೆ ಅಂದ ಅವು ರಾಜ್ಕುಮಾರ್ ಮಂತ್ರಿನೇ ಯಾನ್ ಮನ್ಪುಳೆ ಆಪನತೆ ಎನಡಿತ್ತಿನ ಪ್ರತಿಭೆ ಬಿದೇವಾರ ಖುಷಿ ಯಾನ್ ಎನಡಿತ್ತಿನ ಪ್ರತಿಭೆನ ಪಿದಾಯ ಪಾಡೋಡು ನಾನು ಯಾನ್ ಬುಕ್ಕುರಿನ ಅನುಕರಣೆ ಮನ್ಪೆರೆ ಬಲ್ಲಿ ಎಂಚಿನ ಉಂಡು ಎಂಕಲ್ ಐತೆ ಅನ್ ಚಾಪರ್ಗ ತಂಡೋಡುಲ್ಲೆ ಎಂಚಿನ ಉಂಡು ಎಂಚಿನ ಪಾತ್ರ ಮನ್ಪವಲಿ ಪಂಪುನ ಕಾಪಿಕಾಡು ಸಾರು ಗೊತ್ತುಂಡು ಇತ್ತೆಂಗ್ಲ ಚಾಪರ್ಗ ತಂಡೋಡು ಏತ್ ಕಲಾವಿದರು ಆ ಕಲಾವಿದರನ್ನ ಮಾತಿರ್ನಲ್ಲ ಆಕಲ್ ಎಂಚಿನ ಮನ್ಪವಲಿ ಆಕ್ಟಿಂಗ್ ಮನ್ಪುನ ಅದೇ ಗೊತ್ತುಂಡು ಅಂಚ ಮಂತ್ರನ ಮಾತ್ರ ಒಂಜಿ ಕಲಾವಿದೆ ಆಪಿನಿ ಅನುಕರಣೆ ಮಂತ್ರನ ದಂಡ ಐಕಲ್ ನೆಕಲ್ ದಾದ ವ್ಯತ್ಯಾಸ
ಆಸೆಪ್ಪು ಚಿನ್ನ ಜಾಕ್ಟ್ ತಿಕ್ಕೊಂದು ಎಡ್ಡೆ ಎತ್ತದು ಆಸೆಪ್ಪು ಮನಸ್ಸು ಡಿಪ್ಪುಂಡು ಅಣ್ಣ ಇನ್ನು ಅನುಕರಣೆ ಮನ್ಪರೆ ಬಲ್ಲಿ ನಮ್ಮ ಆಕ್ತೆ ನಮ್ಮ ನಮ್ಮ ತೋಚ್ಪೋಡು ತೋಚ್ಪೋ ಅಂಚ ಹಾಂ ಪಂಡ ನಾನು ಎಕ್ಕಡೆ ಪಂಡೆ ಇಂಕೊಂಚ ಡೈಲಾಗ್ ಬರೋಡು ಇನ್ನ ಕಡೆ ಇರ್ತೇವೆ ಪಂಡದೆ ಫಸ್ಟ್ ಬಂದಾದ ಪಂಡ ಇನ್ನೊಂಜಿ ತೆಲಿಕೆದಾನೆ ಒಂಜಿ ಮೋನೆ ಪಂಡ ಒಂಜಿ ತೆಲ್ಪುನಾನೆ ಅವಂಜಿ ಪನ್ಲೆ ನೆಕ್ಸ್ಟ್ ತೆಲ್ಪುನ ಒಂಜಿ ಅವಂಜಿ ಬೊಕ್ಕ ಒಂಜಿ ಇರೊಂಜಿ ಡೈಲಾಗ್ ಓವೇ ಒಂಜಿ ಈ ಮಸ್ತ್ ನಾಟಕ ಮಲ್ತಿದ್ದಾರೆ ಸೊ ಅಡ ಒಂಜಿ ಡೈಲಾಗ್ ತೆಲಿಪುನನೇ ಡೈಲಾಗ್ ಮಾಡ್ಯಾರೆ ತೆಲ್ಪುನ ಪಂಡ ತೆಲ್ಪುನನೆ ಶೋಕು ಪಂಡ ತೆಲ್ಪುನನೆ ಕ್ಯಾರೆಕ್ಟರ್ ಅಂಚ ಬಂದೆ ಮಸ್ತ್ ತೆಲ್ಪರತೆ ಸೊ ಕಾಮಿಡಿ ಮಂತ್ ಇಚ್ಚಿಂದ ಮಂತ್ ಒಂದಿಲ್ಲ Okay. ಮಂತ್ಪೋಯ್ ಅಂಚಾನ ಕಾಸೋಲಿ ಪಡ್ ನಾಟಕಗಳು ಒಂಜಿ ಕಾಮಿಡಿ ಕ್ಯಾರೆಕ್ಟರ್ ಮಂತೀನಿ ಫಸ್ಟ್ಗೆ ಗಜೇಂದ್ರೇ ಬಂದು ಬಾನೋಡು ಚಂದ್ರಿ ಮೂಡೊಂದುಲ್ಲೆ ತಿಯನ ఆయన ಬಲ್ಪು ನಿನ್ನ ಮೋನೆಗೆ ಬೂರ್ನಾಗ ಏತು ಪೊರ್ಲು ತೋಜನ್ ಗೊತ್ತುಂಡಾ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಓಕೆ ಒಂಜಿ ತಿನ್ಪಾಟ ಬೋದಲ್ಲಿ ಅಂಚಿನ ಒಂಜಿ ಅವು ಒಂಜಿ ಕಾಮಿಡಿ ಕ್ಯಾರೆಕ್ಟರ್ ಇತ್ತು ಐದು ಬೊಕ್ಕ ಹೆಚ್ಚಾದ ಸೀರಿಯಸ್ ಕ್ಯಾರೆಕ್ಟರ್ ಬಂದು ವಿಲನ್ ಮತ್ತೆ ಬೊಕ್ಕ ಇರೆಗ್ ನಮ್ಮ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಅವಡು ಇಲ್ಲದ ಒಂಜಿ ಯಜಮಾನಿ ಇಂಚಿ ಬೋವತ್ತನ ಏರ್ಲ ಗ್ಯಾರಂಟಿ ಅತ್ತ ನಾಟಕಗಳು ಒಂಜಿ ಇಲ್ಲದ ಒಂಜಿ ಯಜಮಾನನ ಕ್ಯಾರೆಕ್ಟರ್ ಅಂತ ಪಂಡತೇನೆ ಇಂಕ ಅವು ಮರಪ್ಪೆರ ಬಂದವು ಆ ಪಾತ್ರ ఆయన ಮನ್ಪೇರೆ ಆತೆ ಬಂಗವೈದ್ಯಾನ ಯಾನ್ ಬಂಗವೈದ್ಯನ ಅತ್ತೆ ನಾನು ಬಂಗ ಬೇರೆ ಮಾಸ್ಟ್ರು ಆ ನಾಟಕದ ಪ್ರಾಕ್ಟೀಸ್ ಆನಾಗ ಈತ ಕತೆ ಬಂದ್ಪೇನು ಯಾನ್ ಮುರಲ್ಲ ಒಂಜಿ ಇಂಟರ್ವ್ಯೂ ಬಂದೆ ಆ ನಾಟಕದ ಪ್ರಾಕ್ಟೀಸ್ ಆನಾಗ ಎಂಡ ಮಾಸ್ಟರ್ ಪಂಡುಗೊರೊಂದುಲ್ಲೇರು ಇಂಚೆ ಇಂಚ ಐತ ಟೈಮಿಂಗ್ ಆ ಟೈಮಿಂಗ್ ಆರು ಪನ್ಪುನ ಟೈಮಿಂಗ್ ಇತ್ತೆಲ್ಲ ಎನ್ನಡ ಪೂರ ಸಂಪೂರ್ಣ ಆತನ ಯಾ ಪನ್ಪುನೇ ಇಚ್ಚಿ ಆರು ತೋರ್ನ ಆಂಡ ಆರು ಪನ್ಪುನ ಟೈಮಿಂಗ್ ಆರು ಮನ್ಪುನಾಗ ಬರ್ಪುನ ನಂಕ ಭಯ ಭಕ್ತಿ ಇಲ್ಲದೆ ಅವು ಯಾನ್ ಮಸ್ತ್ ಪ್ರಯತ್ನ ಬರ್ತದೆ ಪ್ರಾಕ್ಟೀಸ್ ಆನಾಗ ಹೈನೇ ಇಚ್ಚಿ ಲಾಸ್ಟ್ ಒಂಜಿ ಮೂಜಿ 4 ದಿನ ಆಯ್ಬೇಕ ಮಾಸ್ಟರ್ ಆನೆಕುಲೊಂದು ಎಂಕಲ್ ಪ್ರಾಕ್ಟೀಸ್ ಆಯ್ಬೇಕ ಯಾನ್ಲ ಕಾಪಿ ಕಾಡ್ಸಾರ್ಲ ರಡ್ಡು ಜನ ಒಂಜಿ 5-10 ನಿಮಿಷ ಹುಲ್ಲು ಮಾತೆರ್ಲ ಪೋಯ್ಬೇಕು ಹೆಂಗೆ ಕುಲ್ಲೋನು ಪಾತೆರ್ತು ಬೊಕ್ಕ ಬರ್ಪಿನ ಎಂಕ್ಲು ಯಾ ಪಂಟದ ಎಂಕ್ಲು ಒಂಜಿ ಮೆಗ್ಗಿ ಬಲನ ಸಂಬಂಧ ಉಂಡು ಅಂಚ ಬರ್ಪ ಅಪ್ಪಗೆ ಏನಾರ ಮೆಲ್ಲ ಪಂಡೆ ಸರ್ ಮಾಸ್ಟರ್ ಎಂಕ್ಲು ಬಾರಿ ಬಂಗಾಪುರ ಮಾಸ್ಟರ್ ಅಪ್ಪ ಇಂಚಿನಂಬೆ ಈ ದಯ ಪೋಡಿನಂಬೆ ಈತ್ ವರ್ಷ ಈ ನಾಟಕ ಮಂತ ಈತ್ ನಾಟಕ ಮಂತ ಮಾರೆ ನಿನ್ನಡ ರಾಪುಂಡು ಹೆಂಗೆ ಗೊತ್ತುಂಡತ್ತ ಯಾ ಮನ್ಪವೆ ನಿನ್ನಡ ಯಾ ಮನ್ಪವೆ ದಾಲಾಪುಜಿ ಯಾ ಇಂಕ ಆಪುಜಿ ಮಾಡಿರ್ದೆಪು ಮಾಡಿರು ಆಯ್ತು ಇಲ್ಲಡೆಬೋದು ಎನ್ನಾತಿಗೆ ಎಂಕ ದಾಲ ಒಂಜಿ ವಾರ ಇಂಚಿನ ಒಡೆ ಒಟ್ಟ ಬಂದಾಗ ಟಾಯ್ಲೆಟ್ ದೋಲೈಕುಲು ಒಂದಿಲ್ಲ ಡೈಲಾಗ್ ಫ್ರೆಶ್ ಮಾಡ್ಬಿಡಾಗಲ್ಲ ಡೈಲಾಗ್ ಏತ್ ಬರ್ದು ಕುದಿಲ್ಲ ಹೆಂಗೆ ಗೊತ್ತಿಲ್ಲ ಅಂಚ ಬಾಯ್ ಬಂಗ ಇದ್ದಾನೆ ಅಂಚ ಬಂಗ ಬತ್ತನೆ ಇಟ್ಟು ಆ ಪಾತ್ರ ಅಂಚ ಬತ್ತಂದು ಬೊಕ್ಕ ಜನಕ್ಕೆ ಲೈನ್ ಪುರ್ಲುಡ್ದೆ ತೊಂದೇರು ಅವನಿಗೆ ಕೊಂಚ ಭಾರಿ ಖುಷಿ ಆನ್ ಅಂಚ ಆಯ್ತಾ ಡೈಲಾಗ್ ಬೋಡ ಉಪ್ಪಡು ಒಂಜಿ ಕೇನ್ಗ ನಮ್ಮಲ ಆಯ್ತು ಒಂಜಿ ಇಲ್ಲದ ಯಜಮಾನಿ ಎರಡು ಆಣ ಜೋಕ್ಲು ಉಳ್ಳೇರು ಎಂಕ ಜೋಕ್ಲಿ ಆಣ ಜೋಕ್ಲಿ ಮದ್ಮೆ ಆತ ನಡ್ಜಕ್ಲು ಮೆಟ್ಲಿ ಅಕಲಕ್ಕೆ ಚರ್ಚೆ ಅವನಿಗೆ ನಲ್ಪ ದಾದ ಚರ್ಚೆನೆ ಆಮೇಲೆ ಪಂಡ್ರೆ ಬೋಪಿಸಿ ದಯಮಾನ ಪೂರ ಪಂಡ ಇಂಕ ನಾಟಕ ಅಕ್ಲಕ್ಕೆ ಚರ್ಚೆ ಅವನಿಗೆ ನಪ್ಪ ಯಾನು ಇಲ್ಲದ ಉಲ ಇಪ್ಪೆ ಇಲ್ಲದ ಉಲ ಇದ್ದು ಬರ್ಪನೆ ಏರ್ಬಾವು ಎನ್ನಿಲ್ಲವರೇ ಬೊಂಬೆಬಾರದು ಬಾತ್ರೂಮ್ ಏರ್ಬಾವು ನಿಗುವ ದೊಂದೆಗೆ ಕುಬಾರ್ ರಟ್ಟು தானே எங்க பிராயாணி எங்க தசத்தை சிந்தினேர் அந்தயா யா சைத்தியா ஜூலாரு போலே போகறது மாத்தர்ல போலே ಈ ಹೆಚ್ಚುತ್ತೆ ಇನಿ ಮುಟ್ಟ ಏರಿನ ನಂಬುದು ಬದುಕುದಿಗೆ ನನ್ನ ದುಂಬುಗಳ ಈ ಹೆಚ್ಚುತ್ತೆ ಏರಿನ ನಂಬುದು ಬದುಕುಗೆ ದನಬೆ ಏನದನೆ ನಿನ್ನ ಅಹಂಕಾರಣ ನಿಕ್ಕಾದ ನಿನ್ನ ಅಮ್ಮೆಂಬೆ ವಿಲನ್ ಕ್ಯಾರೆಕ್ಟರ್ ಫುಲ್ ವಿಲನ್ ತು ಇಲ್ಲ ಕನಾಡು ವಿಲನ್ ಅತ್ತವು ಪೋಣ ಫುಲ್ ಗೌರವಾಡು ಫುಲ್ ಬೆಚ್ಚಾಪಿನ ಸೀನ್ ಜೋಕುಳ್ಳ ಆತ್ ಬೆಚ್ಚಾಪಿನ ಸೀನ್ ಅಂಚ ಐದು ಬೇರೆ ಸಾಫ್ಟ್ ವರ್ಕ್ ಉಂಟು ಆಡ ಹೊರ ವಿಲನ್ ಮಲ್ಲ ಫ್ಯಾಕ್ಟ್ರಿ ಮಾಡ್ಕೊಡ್ದೆ ಆನೆ ಏತ್ತು ಬಂಗ ಬೈತೆ ನಿಕ್ಲಿ ಗೊತ್ತುಂದಂಬೆ ಎನ್ನ ಇಲ್ಲಿಯ ಪ್ರಾಯೋಡೆ ಎನ್ನ ಅಪ್ಪೆಮ್ಮನ ಕಲೆ ಒಂಡೆ ಅಪ್ಪೆಮ್ಮನ ಮೋಕೆ ಪ್ರೀತಿ ದಾದಂದು ತಿರಿಯಂದೆ ಪೋಡು
ಎನ್ನ ಫಲ ಇರಲಿ ನನ್ನ 4 ದಿನ ಕೊಡೋತ್ತಾ ಅವು ಲೋಕದ ನಿಯಮ 5 ಮುಖ ಅಕ್ಕಲೆಗಳ ಏನಾದ್ರು ತೊಂದರೆ ಯಾರ ಶುರುವಾಂಡು ಈ ಓಡಾನಲ್ಲ ಪೋಲ ಮಾರೆ ಅಂಚೆ ಇಂಚೆ ಪಂಡೇರು ಏನು ಅನ್ಕೊಳೋದು ಒಂದು ಹೋಟೆಲ್ದ ಬೇಲೆಗೆ ಪಾಡೀರು ನನ್ನ ಸ್ಟೋರಿ ಅತ್ತೆ ಪಾಡೀರು ಪಂಡ ವರ ವಿಲನ್ನ ಕ್ಯಾರೆಕ್ಟರ್ ಬರ್ತಾರಲ್ಲ ಶಾಂತ ಅವು ಹೊರ ಜೋಕುಲು ಗರ್ವ ಬಣ್ಣಗ ಸ್ವರ ಬುಕ್ಕಾಯಿ ಸಾಫ್ಟ್ ಅಪ್ಪ ಕತೆ ಬಣ್ಣಗ ಸಾಫ್ಟ್ ಅಪ್ಪ ಬಂಗಾರದ ಫ್ಯಾಕ್ಟ್ರಿ ಮಂತಿ ಅಂಚೆ ನಿಂಗೆ ಕತೆ ಇದು ನಾಟಕ ತೂಲೆ ಮಾತೇರ್ಲ ತೂಲೆ ಏರ್ಲ ಗ್ಯಾರಂಟಿ ಆಯ್ತು ನಾಟಕ ಓಲ ಅಂಡಲ ಬತ್ತು ತೂಲೆ ನೆತ್ತ ಪೂರ ಡೈಲಾಗ್ ಆನಿ ಅನ್ಪ ನಾಟಕದಲ್ಲಿ ಪೂರೇನಿ ಬಂಡ ಎಲ್ಲ ಇಂಜಿಗೆ ಬತ್ತು ಜಾರಡ ಇತ್ತೆ 1 ಗಂಟೆದ ಅಂಕಲ್ ಈತ ಪಾತೇರಿ 1 ಗಂಟೆ ಎಂಚ ಆನಂದ್ ಗೊತ್ತಿಜ್ಜಿ ಆನ 1 ಗಂಟೆ ನನ್ನ ವೈಂಡ್ ಅಪ್ ಮನ್ಪಿನ ಮಾತ್ರ ಬಾಕಿ ಆಂಡ ಯಾನೊಂಜಿ ಲಾಸ್ಟ್ ಪನ್ಪಿನಿ ಈ ಯುವ ಜನತೆಗೆ ಇತ್ತೆ ಯುತ್ತ್ಗ್ ಈರೊಂಜಿ ದಾದ ಒಂಜಿ ಮೆಸೇಜ್ ಕೊರ್ಪರ್ ಪಂಡದ ಯುವ ಜನತೆಗೆ ಮೆಸೇಜ್ ಕೊರ್ಪುನ ಆತ್ಮಲ ಜನ ಯಾನತ್ತು ಆಡ ಕೊರ್ಪುನ ಸರಿಲ ಅತ್ತಂದು ದಾಯನ್ ಮನ್ನಾಗ ಎಂಕಲ್ ಬೈದನ ಕಾಲದ ಒಂಜಿ ಬೇತೆ ಗುರುಭಕ್ತಿ ಗುರುಕುಲು ಹಿರಿಯಕ್ಕಲು ಪಂಪುನ ಒಂಜಿದೆ ಆಡ ಇತ್ತೆ ತಾದಾತನ ಮನ್ನಾಗ ಕಲಾವಿದರಿಗೆ ಇತ್ತೆ ಈ ಮೊಬೈಲ್ ಪೂರ ಬತ್ತಿ ಬೊಕ್ಕ ಯೂಟ್ಯೂಬ್ ಪೂರ ಅದು ಐಟ್ ಪೂರ ಈ ರೀಲ್ಸ್ ಪೂರ ಮಂತದ್ದು ಒಂಜಿ ಸಿನಿಮಾಡು ಪಾಸ್ ಆಂಡಲ ಮಲ್ಲ ಅಕ್ಕಲ್ ಅಕ್ಕಲ್ ಮಲ್ಲ ಜನ ಅದು ತಪ್ಪು ಅನ್ಭುಜ ಅವ ಅಕ್ಕಲ್ ಒಂಜಿ ಒಂದು ಅನ್ನೋದು ಯೂತ್ಗ ಇತ್ತ ದಾಲ ಏನಾದ್ರು ಪನ್ಪುಣಂಚಿನ ದಾಲ ಜನ ಒಂಜಿ ಮನ್ಪಾಯನ್ ಗುರು ಹಿರಿಯರ್ನ ಮತ್ತು ಭಯಭಕ್ತಿದೀಲಿ ರಂಗಭೂಮಿ ಇತ್ತು ಭಯಭಕ್ತಿದೀಲಿ ಸಮಯ ಪಾಲನೆ ಮನ್ಪುಲಿ ಆತ ನಿಜ ಪನುలు ఎత్తాను రకాలు పనిపించాను బేత ఏరియాల పనీర పోయి దయపండి ఎన్న ప్రేక్షకులు లేరు యూత్లో ఎన్న ప్రేక్షకులు ఎన్న దుంబుదాకలేని ఆయన పతందు మూడుదండ నన్నದ ನಿಖಲ್ ನಂಚೆ ನಗಲ್ ದಾದಾನು ತೂಳದು ಇಂಗ್ಲೇನ್ ಅಂಚಾದು ಏರ್ನ ಮನಸ್ಸುಗಳ ಬೇಜಾರಾಯರ ಬಲ್ಲಿ ಯಾನ್ ಪಂಡೆ ಎಂದಾಲ ಬೇಜಾರು ಮನ್ಪೊಚ್ಚಿ ದುಂಬೆಂಚ ಸಹಕಾರ ಮಂತು ಅಂತಾರೆ ಸಪೋರ್ಟ್ ಮಂತು ಅಂತಾರೆ ಅಂಚನೆ ಈ ತಿಮ್ಮಪ್ಪ ಕುಲಾಲ್ ಪಂಪನ ಕಲಾವಿದಾಗ ಸಪೋರ್ಟ್ ಮನ್ಪ್ಲಿ ಚಾಪರ್ಕ ತಂಡಗೂ ಸಪೋರ್ಟ್ ಮನ್ಪ್ಲಿ ಮಾತ ತುಳು ರಂಗಭೂಮಿಡು ಏತ್ತು ತಂಡೋಲ್ಲ ಪ್ರತಿ ತಂಡಗಳ ಸಪೋರ್ಟ್ ಮನ್ಪ್ಲಿ ಅವು ಖುಷಿ ಆಯ್ತು ಮಿತ್ ದಾಲ ಹೆಚ್ಚಿ ರಂಗಭೂಮಿ ಒರಿಯೋಡು ತುಳು ಕಲಾವಿದರು ಒರಿಯೋಡು ಇನ್ನಿತ್ತೆ ಬ್ಯಾಂಗ್ಳೂರು ಕನ್ನಡ ಸಿನಿಮಾ ಮಂತನಲ್ಲ ಅವಲ್ಬೋದು ತುಳು ತಗ್ಲು ಮಂಟ್ನಾಗ ಎಲ್ಲಿ ಅವರು ಮಂಗಳೂರಾ ಓ ಅನ್ಪೇರು ದಯವ್ ಅನ್ಪೇರು ಪನ್ನಾಗ ಕುಡ್ಲದ ಆರ್ಟಿಸ್ಟ್ ನಕ್ಲಿ ನ್ಯಾಚುರಲ್ ಆರ್ಟಿಸ್ಟ್ ನಕ್ಲಿ ಅವೀರ್ ಬ್ಯಾಂಗ್ಳೂರ್ದ ಸಿನಿಮಾ ಆ್ಯಕ್ಟರ್ ನಕ್ಲಿ ಆ ನಕ್ಲಿನ ದೂರು ಅಕ್ಕಲೆಗಳ ನಂಕಲ ಇಪ್ಪನ ವ್ಯತ್ಯಾಸ ಪನ್ಪನೆ ಆತೆ ಅಂಚ ಬಾರಿ ಮಲ್ಲ ಒಂಜಿ ಕುಸಿತ ವಿಷಯ ಬಂದಾಗ ರೂಪ ವರ್ಕಾಡಿನ ಪುದರ್ಗೆ ಅಂದರೆ ರಾಷ್ಟ್ರ ಪ್ರಶಸ್ತಿ ಅತ್ಯುತ್ತಮ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕದ ನಮ್ಮ ತುಳುನಾಡಿಗೆ ಬಾರಿ ಮಲ್ಲ ಒಂಜಿ ಹೆಮ್ಮೆ ಭಾರಿ ಖುಷಿಯವು ಅವಲ ಕನ್ನಡ ಸಿನಿಮಾಡು ಮಿಥ್ಯಾ ಬನ್ಮನ ಕನ್ನಡ ಸಿನಿಮಾಡು ಪ್ರಶಸ್ತಿ ಕಂದಾರೆ ರಾಷ್ಟ್ರ ಪ್ರಶಸ್ತಿ ಕಂದು ಪೋಷಕ ನಟಿ ಖುಷಿ ಆತೆ ನಮ್ಮ ತುಳುನಾಡಿಗೆ ಏರೆಗಾಂಡ ನಮ್ಮ ತುಳುತಾರತೆ ವಾವ್ ಖುಷಿ ಇತ್ತು ಅವೇ ಮಿಥ್ಯದ ಡೈರೆಕ್ಟರ್ನ ನೆಕ್ಸ್ಟ್ ಪಿಕ್ಚರ್ ಬರೋದು ಶಂಕರಾಭರಣಂ ಇಟ್ಟು ಯಾನ್ಲ ಮಂದಿ ಆ್ಯಕ್ಟಿಂಗ್ ಶಂಕರಾಭರಣಂ ಕನ್ನಡ ಐಟಿ ಯಾನ್ಲ ಮಂದಿ ಆ್ಯಕ್ಟಿಂಗ್ ಬರೇರು ಉಂಡು ತೂಕ ಪಂಡ ಈತು ಪೂರ್ತು ಎಂಕ್ಲೆನೊಟ್ಟಿಗಿತ್ತದು ಮಸ್ತ್ ಕತೆ ಪಂಡರ್ ಪಂಡ ಇರ್ನ ಲೈಫ್ ಸ್ಟೋರಿ ಆದಿಪ್ಪು ಇರ್ನ ಗುರುಕುಲ್ನ ಆದಿಪ್ಪು ಅತ್ತಂಡ ಕನ್ನಡ ಸಿನಿಮಾ ಮಲಯಾಳಂ ಸಿನಿಮಾ ಎಂಚ ಬರ್ತಾರೆ ಪಂಡದು ಇರಿಗೆ ನನಾತ್ ಸ್ಟೇಜ್ ಪಂಡ ಪಂಡ ಕನ್ನಡ ತುಳು ಕೊಂಕಣಿ ಮಲಯಾಳಂ ಬುರ್ದು ತೆಲುಗು ತಮಿಳ್ ಇಂಚಿನ ಮರಾಠಿ ಅಂಚಿನ ಮಾತು ಮೂವಿ ಇಡ್ಲ ಒಂಜಿ ಅವಕಾಶ ತಿಕ್ಕಡು ಕೊಂಕಣ ಸಿನಿಮಾ ಪಂಡ ಬಾಯು ಅಂಶ ಶೇಡು ಇಲ್ಲ ವಿಟ್ಲ ಹೀರೋಯಿನಿ ಓಕೆ ಇಲ್ಲ ವಿಟ್ಲ ಯಾನ್ ಎನ್ನ ಇಲ್ಲದ ಬೇಲೆದ ಅರೆನೊಂಜಿ ರೇಪ್ ಮನ್ಪುನ ಸೀನ್ ಉಂಡೆ ರೇಪ್ ಮನ್ಪುನ ಕೋಪ ಉಂಡಾಯ್ತು ಎಡ್ಡೆ ಸಿನಿಮಾ ನಮ್ಮ ರಮಣಂದ ನಾಯಕ್ ಕಾರ್ಕಲ ಜೋಡ್ ರಸ್ತೆ ಅರ್ನ ಸಿನಿಮಾ ಅರ್ನ ನಿರ್ದೇಶನ ಅಂಚ ಲಾಸ್ಟಿಗೆ ಒಂದು ಮೆಸೇಜ್ ಕೊರ್ನಾಗ ಪಂಡರು ಸಮಯ ಪಾಲನೆ ಪಂಡದು ಸೊ ಈರ್ ಎಂಕ್ಲೆಗೆ ಸಮಯ ಕೊರ್ದು ಈತ್ ಪೊರ್ತು ಎಂಕ್ಲೆನೊಟ್ಟಿಗೆ ಬತ್ತು ಪಾತಿರ್ಯಾರು ಪನೋಡ 5:30 ಗಂಟೆಗೆ ಬರ್ರೆ ಅಂತಾರೆ ಇನಿ ಫೋನ್ ಮಾಡ್ಕೊಂಡ್ರೆ 5:30 ಬಲೆ 5:40 ಬತ್ತೆ ಅನ್ಮೂಲು 7 ಗಂಟೆಗೆ ಆಪಾಯರು ಅವು ಕಲಾವಿದರು ನಕ್ಲಿಗೆ ತಾಳ್ಮೆ ಅದು ಪಂಡದು ಒಂಜಿ ಉಂಡು ಪಂಡರು ಸೊ ಆ ತಾಳ್ಮೆಡಿ ಈತ ಊಟ ಕಾತದೆ ತೊಂದರೆ ದಾಯ ಪಂಡ ನಿಖಲ್ನಲ ಮೂಲು ಕೆಲವು ಬೇತೆ ಬೇತೆ ವಿಭಾಗ ಒಪ್ಪುಂಡು
ಅಂಚಾದ ಐಟೆ ವರ್ಕ್ ಇಪ್ಪನಾಗ ಆಪುಣ ಅಂಚ ಆಪುಜಿಂದ ಇತ್ತು ಎಂಕ್ಲು ನಾಟಕಗಳು ಎಂಕ್ಲೆಗೆಲ್ಲ ಸತಿ ಎನ್ಮರೆ ಗಂಟೆ ಮನ್ಪೇರು 15 ಸುಮ್ಮನೆ ದಾದಾರ್ ಬರ ಸೊ ಇರ್ ಫಸ್ಟೇ ಪಂಡರ್ ತಾಳ್ಮೆ ಪಂಡದ್ದು ತಾಳ್ಮೆ ಎತ್ತಿಂಡ ಮಾತಲ್ಲ ಸಾಧ್ಯ ಅಂತ ಪಂಡದ್ದು ಸೊ ಈರ್ ಎಂಕ್ಲೆನ ಬತ್ತರ ಸ್ಟುಡಿಯೋಗೆ ಬತ್ತದು ಯಾನು ದಾದ ಬನ್ನ ಎನ್ನ ಒಂಜಿ ಸಮಯ ಪಾಲನೆ ಎನ್ನ ಅಂಚನೆ ಯಾನ್ ನಾಟಕ ಪಿದಾಡ್ನಗ ಆವಾಡು ನಾಟಕದಲ್ಲಿ ಪೋನಗ ಆವಾಡು ಅತನ ನಾಟಕ ದೌಲು ಆವಾಡು ಯಾನಿಗೆ ಓಡಿ ಒಪ್ಪಿಡ್ದಲ್ಲ ಎನ್ನ ಸಮಯ ಉಂಟು ಯಾಂಡ ನಾ ಒಂಜಿ 5 ಗಂಟೆ ಪಂಡಿರ್ದಂಡ ಯಾನ್ 4-5 ಗಲ್ಪೊಲ್ಲೆ ಓಕೆ 5 ನಿಮಿಷ ದುಂಬೆ ವೆಹಿಕಲ್ ಪೂಪುನಿ ಬರ್ಪುನು ಓಲಲ್ಲ ಬ್ಲಾಕ್ ಹಾಕೊಂಡು ಸಿಗ್ನಲ್ ದಿಕ್ಕೊಂಡು ಅವು ಹಾಕೊಂಡು ಅಂಚಾರಿ ಬಲೆ ಕೊಂಚ ಬೇಗನೆ ಬಿದಾಡ್ ಬರ್ಕ ಅಂಚ ಎನ್ನೊಂಜಿ ಇಂದು ಅವು ಸಮಯ ಪಾಲನೆ ಈರ್ ಮಸ್ತ್ ಮನ್ಪರ್ ಸೊ ತಾಳ್ಮೆಲೆ ಇಡೊಂಡು ಕಲಾವಿದೇನೆ ಸೊ ತಾಳ್ಮೆಲೆ ಕಲ್ಪದೇರಿ ಇತ್ತೆ ಸೊ ಅಂಚಾದ ಈತ ಪೊರ್ತು ಎಂಕ್ಲೆನ ಒಟ್ಟಿಗೆ ಇತ್ತಿದ ಈರ್ ಬತ್ತಿನೇಕ್ ಇರೆಗ್ ಮಸ್ತ್ ಥ್ಯಾಂಕ್ ಯು ಯಾನ್ ನಮ್ಮ ಕುಡ್ಲದ ಮಾತ ತಾಂತ್ರಿಕ ವರ್ಗದ ಕ್ಲಿಗ್ ಕ್ಯಾಮರಾಮ್ಯಾನ್ ಗಾವಾಡು ಸೌಂಡ್ ಆಪರೇಟರ್ ಗಾವಾಡು ಇವನ್ ನಿರೂಪಣೆ ಮಂತನಂಚಿನ ಮಲ್ಲ ಜೀವದ ಇಲ್ಲಿಯ ಜೀವದ ರಮ್ಯಾ ಶ್ರೀನಿವಾಸ್ ಮತ್ತೆ ಇದಿಗಾವಾಡು ಬೊಕ್ಕ ಮುಖ್ಯವಾದ ನೆತ್ತ ಓನರ್ ಲೀಲಾಕ್ಷ ಕರ್ಕೇರ್ರಿಗೆ ನಮಸ್ಕಾರ ಅಣ್ಣ ಎಂಬತ್ತು ಕೇಂಡೇರೇನು ಈ ರಿಜ್ಜಲ್ಲಿ ಆರೆಗೆ ಸುರುಕ ಧನ್ಯವಾದ ಹೊಣೊಂದುಲ್ಲ ಏನನ್ನು ಲೆತ್ತಾರೆ ಬೈದೆ ನಮಸ್ಕಾರ. ನೋಡಿದ್ರಲ್ಲ ವೀಕ್ಷಕರೇ, ಇಷ್ಟು ಹೊತ್ತು ನಮ್ಮ ಜೊತೆ ಇದ್ದು ಅಮೂಲ್ಯವಾದ ಒಂದು ಸಮಯವನ್ನು ನಮಗಾಗಿ ಮೀಸಲಿಟ್ಟಿದ್ದಾರೆ. ಇವರಿಗೆ ಇನ್ನಷ್ಟು ಕ್ಷೇತ್ರಗಳಲ್ಲಿ ಅವಕಾಶ ದೊರಕಲಿ. ಅಂದರೆ ತುಳು ಆಗಿರ್ಬೋದು, ಕನ್ನಡ, ಮಲಯಾಳಂ, ಕೊಂಕಣಿ ಸಿನಿಮಾಗಳಲ್ಲಿ ಇವರು ನಟನೆಯನ್ನು ಮಾಡಿಕೊಂಡು ತನ್ನ ಛಾಪನ್ನು ಮೂಡಿಸಿಕೊಂಡು ಬಂದಂಥವರು. ಸೊ ಇವರಿಗೆ ಇನ್ನಷ್ಟು ಅಂದರೆ ತೆಲುಗು, ತಮಿಳು, ಮರಾಠಿ ಹೀಗೆ ಯಾವುದೇ ಒಂದು ಭಾಷೆಯಲ್ಲೂ ಕೂಡ ಇವರಿಗೆ ಇನ್ನಷ್ಟು ಮಿಂಚಲಿ ಎಂಬುದು ನಮ್ಮ ಕೂಡ ಆಶಯ. ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ. ನೋಡ್ತಾ ಇರಿ, ಇದು ನಮ್ಮ ಕುಡ್ಲ 24x7.